ಹಾಯ್ ಗೈಸ್ ಯಾರೆಲ್ಲರು ಬಲೆ ಪಾತಿರ್ಲಿ ಯಾರೆಲ್ಲರು ಬಾಳ್ತಾನೆ ಬೆಳಗ್ಗೆ ಸ್ವೀಟ್ ಉಂಡು ತಿನ್ನೊಂದಿಲ್ಲ ನಿಕ್ಲೆಗಳು ಬೋಡನ್ನು ಬೇಗ ಬೇಗ ಬಲಿ ಹಾಯ್ ಗೈಸ್ ಸೇರುಲ್ಲರು ಒಂಜಿ ಕಮೆಂಟ್ ಮಾಡ್ಲಿ ಕೋಡಿ ಎಲ್ಲ ಬರಿಯರಿ ಹಚ್ಚಿ ಇನ್ನಿವತ್ತ ಅದ ಕೋಡೆ ಅಂತ ಸರಿ ಜನ ಲೈವ್ ಮಲ್ದು ಜಾ ಇನ್ನಿ ಬರ್ತಾರೆ ಒಂಜಿ ಕಮೆಂಟ್ ಮಾಡ್ಲಿ ಜನ ಅಲ್ಲಾರತಾ ಯಾರೆಲ್ಲರು ಯಾರಿದ್ದೀರಾ 2 ಜನ ಇದ್ದೀರಿ ಕಮೆಂಟ್ ಮಾಡಿ ಮಾತಾಡಿ ಕಮೆಂಟ್ ಮಾಡಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ ഞാൻ ഏറ് ഉള്ളേരുന്ന് ചെന്തട്ടു ഇപ്പിച്ചു മെസ്സേജ് ಮಾಡಲಿ
ಮನೆಜ್ಜಿರಿ ಬಡನ ಹಾಗಲ್ಲ ഗൈസ് ഏറുള്ളാറ് പാത്തിരല്ലോ ഒഞ്ച് ലൈക്ക് കുറിയറത്തെ മെസ്സേജ് പാടില്ലേ ഏറുള്ളാರು ഒരു ഉള്ളരത്തെ ಹೈಡು ಡಿಪ್ಪೊಚ್ಚಿ ಒಂಜಿ ಮೆಸೇಜ್ ಪಾಡೊಂದಿಪ್ಪೆ ಬಲೆ ಗೈಸ್ ಪಾತಿರ್ಲೆ ಕಮೆಂಟ್ ಪಾಡ್ಲೆ ಯಾರಿದ್ದೀರಾ ಕಮೆಂಟ್ ಹಾಕಿ ಮೆಸೇಜ್ ಹಾಕಿ ದಿಶಾ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಅಕ್ಕ ಎಂಚಲ್ಲಾರು ಸುನಿಲ್ ಯಸ್ ಹಾಯ್ ಹಾಯ್ ಸುನಿಲ್ ಯಾರ್ನ ಪನ್ಲೆ ಬೊಕ್ಕ ಎಂಚಲ್ಲಾರು ಎಂಚಲ್ಲಾರು ಪುರ ಲೈವ್ ಜಾಯಿನ್ ಆಯ್ನಕ್ ಥ್ಯಾಂಕ್ಸ್ ಲೈಕ್ ಮಲ್ಪ್ಲೆ ದಿಹಾ ಹಾಯ್ ಒಂಡೇರು ಸುನಿಲನೆ ಓಲು ಊರಿಗೆ ಊರು ಕಾರ್ಕಳಾಡಿ ಕಾರ್ಲ ದಾಲ ತೋಜುಜಿ ದಾಲ ತೋಜುಜಿ ಓ ತೋಜಿನತ್ತೆ ಅವು ಪಟ ತೋಜ್ಜ ಕತ್ತಲತೆ ರಾತ್ರಿ ಆತೆ ಅಂಚೆ ದಾಲ ತೋಜ್ಜೈ ಓ ನಮ್ಮ ಕುಡ್ಲ ಎಂದ ಇರ್ ಕುಡ್ಲಾನ ಕುಡ್ಲ ಸುನಿಲನೆ ಕುಡ್ಲಾನ ಕರೆಂಟ್ ಇಜ್ಜೆ ತೆಲ್ಲಾರ್ಡ್ಗೆ ಇಲ್ಲಿ ತೆಲ್ಲಾರ್ದಾರ ಮಾರೆ ಕರೆಂಟ್ ಉಂಡು ಅರ್ ತೆಲ್ಲಾರ್ದಾರ ಹೆಚ್ಚಿನ ಅಂಶ ಕರೆಂಟ್ ಇಜ್ಜೆ ತೆಲ್ಲಾರ್ಡ್ಗೆ ಮೋನೆ ತೋಜ್ಜೆ ಐಕ್ ಕರೆಂಟ್ ಇಜ್ಜೆ ತೆಲ್ಲಾರ್ಡ್ ಇರಿ ಏರಿ ತೆಲ್ಲಾರ್ದಾರೆ
ಧನ್ಯ ಪೂಜಾರಿ ಇರು ಇವ್ರ ನೇಮು ಇವ್ರದಾರ ಅಂದೆ ನೀನು ಎಂಚಲ್ಲರಕ್ಕ ವನಸ್ ಮಂತರಿ తెల్లాడు కరెంట్ ఉండక్క కరెంట్ ಅಕ್ಕ ಬಸ್ ಉಂಡೆ ನಿಕ್ಲೂರುಡು ಆರು తెల్లారుదారే ನಾನು ಎರಡು ಊರು ಅವಳು ಫಲ್ನೆಗೆ ಅಪ್ಪ ಹಿಂಗೆ ಮಲ್ಪಿ ಹೊಲ್ತು ಊರು ಅಂದರ್ನ ಕರೆಂಟ್ ಇಜ್ಜ తెల్లాడుకి ఎండేరు ಹರಗಿಂಚಿಗುತ್ತು ತೆಲ್ಲರ ತೆಲ್ಲರ ದಾರೆ ಅಂಚಂಡ ಅಕ್ಕ ಉಲ್ಲರೆ ಏರು ಪನ್ಲೇರು ಏರಿಯೇ ಅಕ್ಕ ಫಲ್ನೆ ಇರು ಊರು ಅವಳು ಹೋದಾಂಡು ಓ ಆರ್ ಲೆಫ್ಟ್ ಅದಾಂಡ ಎಂಕ್ಲ ಕ್ವಶನ್ ಕೇನ ಲೆಫ್ಟ್ ಅದಾಂಡ ಅರ್ಪಕ್ಕ ಧನ್ಯ ಪೂಜಾರಿ ಧೃತಿ ಅಪ್ಪ ಬರ್ತೀವಿ ಅಕ್ಕ ಇರು ಊರೋಲು ಇರ್ನ ಉಲ್ಲರೆ ಅಕ್ಕ ಇತ್ತಾರ ಒಂದು ಕಮೆಂಟ್ ಪಾಡ್ಲಿ ಎಂಕ್ಲನ ಊರು ದಾರಂಡ ಪಲ್ನಿ ఏరున్నారు ಊರು ಇಲ್ಲಿರು ఉల్లేరు ఏరా ఉల్లేరు హైడ్ ఉల్లేరు ఏరుల్లేరు హైడ్ ఉల్లేరు ಓಡಬಹುದು ಒಂಚೂರು ಬೇಗ ಬರ್ತೀನಿ ಮತ್ತೆ ಬಸ್ ಬರ್ತದೆ ನೆಟ್ವರ್ಕ್ ಬೇಕಿತ್ತು నేను 12 2 ಜನ ಉಳ್ಳರೆ ತಿ ಕಮೆಂಟ್ ಮಾಡ್ಲೆ ಅಕ್ಕ ಉಳ್ಳರೆ ಅರಿಜ್ಜರ ಅಂದ ಅಕ್ಕ ಊರು ಉಳ್ಕೆಂದತ ಅಕ್ಕ ಇತ್ತರ್ನ ಪಲ್ನೆ ಊರೋಲು తెల్లదార ఇక్కడ నా పరిచయం ఉండా అదా సునీల్ అన్నెల పోయారా అందు సునీల్ అన్న ఉల్లరే ధన్యక్క ఉల్లారా అర్లైతే ರೇರು తెల్లారుదారు ಅದು ಪನೊಂದಿದ್ದೀರು ಸೀಕ್ರೆಟ್ ದೇವನಲ್ಲರು ಧನ್ಯಕ್ಕ ಇತ್ತಾರ ನಂಗೆ ಪನ್ಲಕ್ಕ ಮೂರ್ದಾರಂಡ ಪನ್ಪುಜಾರಿ ನಮ್ಮನ್ನ ಪರಿಚಯ ಅಂತ ಮಾತ್ರ
era ಪರಿಚಯ ಒಂದು ನಮ್ಮನ ಚೆಲ್ಲಾರ್ದು ನಿಂತು రెడ్ ఛానల్ కమెంట్ మల్పలే ఆడ అక్కడ ఊరికి మరి పనులే పాతలే ఆడ అక్కడ ఊరికి ఎన్ని ఆడ సుద్దిలిచ్చి కమెంట్ మల్పలే రెడ్ ఛానల్ లేరు ಚೂರು ತಿರ್ತವಲ್ಲೇ ಕತೆರ್ಗ ಈ ಕಮೆಂಟ್ ಮಾಡ್ತಾರ ಮಾತಂಗೆ ಗೊತ್ತಾಗ ನಿಜ ಗೊತ್ತಾಗ ಸೇರಿಂದು పాతీర్ల గైస్ సేరులరు పాతీరేరున్న మాత్రం ಗೊತ್ತಾಗ್ತದೆ ನಿಜ ಗೊತ್ತಾಗ್ಪುಜ್ಜಿ ಆರ್ಲ ಪೋಯರು ಪಾತೇರ್ಲ ಬಂದ ಮೂರು ಜನ ఉండేరు ಮೂಜಿ ಜನ ಉಳ್ಳಾರು ಕಮೆಂಟ್ ಮಾಡಲೇ ಕಮೆಂಟ್ ಪಡ ಒಂದಿಪ್ಪ ಹಿಂಗೋದು ಒಂದಿಪ್ಪ ಕರೆಂಟ್ ಇಜ್ಜಕ್ಕೆ ಯಾರು ದೂರ ಪೋಯರು ಪೆಸ್ಲೈ ಮಲ್ದಂದಿನ ಪೆಸ್ಲೈ ಒತ್ತಾವು ಪೆಸ್ಲೈ ಮಲ್ಪರಂಗಿಲ್ಲ ಉಲಾಯಿ ನೆಟ್ವರ್ಕ್ ಇಕ್ಕುದಿ ನಮಸ್ತೆ ಪನಂದಲ್ಲೇ ರೇ ರಾವು ಹಸ್ಸನ್ ಸ ನಮಸ್ತೆ ನಮಸ್ತೆ ಎಂಚೊಲ್ಲರು HSNS ఉండారు కుదరదాదా అని గుర్తుజి మరి ಆ ದೇಶ ಪ್ರೇಮಿ ಲೊಕೇಶನ್ ಬತ್ತೇರು ಓ ಮಸ್ತ್ ಥ್ಯಾಂಕ್ಸ್ ಫಸ್ಟ್ ಭವ್ಯ ಅಕ್ಕ ಎಂಚೊಲ್ಲರಿ ಏಕೆ ಅಂದ್ಲೇರ ಎಂಕ್ಲು ಹುಷಾರುಲ್ಲ ಸೂಪರ್ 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 ಎಲ್ಲ ಉಲ್ಲ ಯಾರನ್ನ ಬರಿಟ್ಟು ಫಸ್ಟ್ ಟೈಮ್ ಲೊಕೇಶನ್ ನ ಬುಕ್ ಎಂಚೊಲ್ಲರು ಮನಸ್ ಮಾಡ್ತಾರೆ ಅವ್ರು ಕೂಬಾಡೊಂದೆ ಬತ್ತಿತ್ತೇರು ಮಾರೆ ಭವ್ಯ ಅಕ್ಕ ಕೂ ಒಂದು ಕೂವಂಡೆ ಮುಟ್ಟ ಮುಟ್ಟ ಇರ್ಲಿಲ್ಲ ಈ ಪೂರ ಪಾರ್ದವ್ರು ಮುಖ ಎಂಚೊಲ್ಲರಿ ಬರ್ಸೊಂಡೆ ಭವ್ಯ ಅಕ್ಕ ಚಾಂಡಕ್ಕೆ ನಂದಲೇರಲ್ಲ చాతనన్న చాతను బ్రో ಇವರನ್ನ ಚಾ ಬರೆಯಾರೆ ಯಾನ್ ಸೌಖ್ಯ ಏರೆಂಚ ಉಳ್ಳಾರಕ್ಕ ಅಂಡ್ ಬಾವಾಗೆ ಹುಷಾರುಲ್ಲ ಹುಷಾರಿಲ್ಲ ಕೊಡಂತಾರೆ ಪೂರ ಹುಷಾರುಲ್ಲ ಇದು ಬ್ಲೂ ಕೊರಿಯಾವೇ ಬತ್ತನತೆ ಎನ್ನವನ ಸಾಂಡ ಬಂದ್ರೆ ಇರ್ನವನ ಸಾಂಡ ಬೇಗನೆ ಬೇಗ ಎಂಕ್ಲವನ ಸಾತುಜ್ಜಿ ಅದೇ ಸ್ಪೆಷಲ್
ಸ್ಪೆಷಲ್ ದಾದೆ ಲೊಕೇಶನ್ನಾಗ ಥ್ಯಾಂಕ್ಸ್ ಪನಂದಲ್ಲೇರು. ಎಂಗ್ಲಂಚೂರು ಲೈವ್ ಬೇಗ ಆಲ್ತೀನಿ ಬಕ್ಕ ನಿಕ್ಲಂಬ್ರಲ್ಲ ಇವ್ರನ್ನ ಲೈವ್ ಉಂಡೆ ಒನಾಸು 7 ಗಂಟೆಗೆ ಆಪುಂಡ ನಿಕಲ ಅವಲಿ ಮಾರು ಬಾರಿ ಬೇಗ ಒನಾಸು ಪ್ರಕೃತಿ ಮಾರ್ಗ ಬತ್ತಿರ ಹಾಯ್ ಪನಂದಲ್ಲೇರು. ಹಾಯ್ ಪ್ರಕೃತಿ ಎಂಚಲ್ಲಾರು ಇರು ಚಾನಲ್ ಉಂಡೆ ಚಾನಲ್ ಇತ್ತನ ಪಲ್ಲೆ ಲೈಕ್ ಡನ್ ಸಿಸ್ಟರ್ ಪನಂದಲ್ಲೇರು. ಥ್ಯಾಂಕ್ಸ್ ಅಕ್ಕ. ಥ್ಯಾಂಕ್ಸ್ ಪ್ರಕೃತಿಯರೇ. ಕನ್ನಡ ತುಳುವ ಕನ್ನಡವಾ ತುಳುವ ನಿಮ್ದು? ಪ್ರಕೃತಿ ಕನ್ನಡನೇ ತುಳು. ಲೊಕೇಶನ್ ದಾದ ಸ್ಪೆಷಲ್ ಹರಿಜ್ಜರ ಅಂದು ಉಲ್ಲೇರಿಯಾ ಗಮ್ಮತ್ತು ಮಾರ ಮೇರೆ ಲೊಕೇಶನ್ನಾಗ ಚಪಾತಿ ರೈಸ್ ಗ್ರೀನ್ ಪೀಸ್ ಪನ್ನೀರ್ ಬೇಳೆ ಸಾಂಬಾರ್ ಪಾಯಸ ಅದೇ ಸ್ಪೆಷಲ್ ಇನ್ನಿ ಡೈಲಿ ಅಂಚನೆ ಒನಸೆ ಡೈಲಿ ಅಂಚನೆ ಒನಸಾಗೆ ಉಲ್ಲೆ ಬನಂದುಲ್ಲೆ ಲೊಕೇಶನ್ ಡೈಲಿ ಅಂಚನೆ ಒನಸೆ ಅರೆ ಡೈಲಿ ಅಂಚದಾರ ಬೇಗ ಒನಸ್ ಮಲ್ತಾನೆ ಸ್ಪೆಷಲ್ ಇತ್ತನತ್ತ ಅಂಚದು ಅಂಚ ಗೊತ್ತುಂಡ 7 ಗಂಟೆ ಮನಸ್ಸು ಮಲ್ತಂಡ ಕುಡಾರ ಮನಸ್ಸು ಮಲ್ಪರಪ್ನದ ಜಪ್ಪರ ದುಂಬು 12 ದುಂಬು ಅಂಚಾರು ಬೇಗ ಮನಸ್ಸು ಮಲ್ತಂಡ ಪಂಡ ಆತು ಐಟಮ್ ಉಂಡತ ಹೊರನೆ ತಿನ್ನರ ಪೂಜತ ಅಂಚ ಡೈಲಿ ಸೇಮ್ ಇಪ್ಪುನ್ಗೆ ಸೇಮ್ ಡೈಲಿ ಇಲ್ಲ ಆತು ಐಟಮ್ ಮಲ್ಪೇರ ಅರೆ ಇಲ್ಲ ಡಿಜ್ಜೇರ ಅರೆ ಒಲ್ಲ 5 ಸ್ಟಾರ್ ಹೋಟೆಲ್ ಇರುತ್ತೆ ಯಾರು ಡೆಲ್ಲಿ ಡಿಪ್ಪುನ್ಗೆ ಅಂದೆ ಡೆಲ್ಲಿ ಡಿಪ್ಪುನ ಅಂಚಾದೆ ಸ್ಪೆಷಲ್ ಜಾಬ್ ಇಡಲ್ಲ ರತ್ತೆ ಪ್ರಕೃತಿ ಮಾರ್ಗ ಇಜ್ಜೇರ ಅಂದು ಅರೆ ತುಳುವ ನಾ ಕನ್ನಡ ಕೆಂಡಾರು ಒಡೆ ಪೋಯ್ದು ತಾಯ್ಜಿ ಏನ ಜಾಬ್ ಮಲ್ತಂದ್ಲ ರೀ ಯಾನ್ ಆರ್ಮಿ ಮ್ಯಾನ್ಗೆ ಅವೇ ಅವ್ರ ದೇಶ ಪ್ರೇಮಿಂದ ಪಾಡ್ದನ್ ಅಂದ ಮಾರ್ರೆ ಇರೊಂಜಿ ಲೈವ್ ಬತ್ತನ ಈಗ ಮಸ್ತ್ ಟ್ಯಾಂಕ್ಸ್ ಅಂಚದು ಬೇಗ ವನಸ ಅಂದಾರ್ನ ಇರ್ನ ಇಲ್ಲೋ ಕಾರ್ಲಾಡೇನೆ ಲೊಕೇಶನ್ ವೆಲ್ಕಮ್ ಬಲ್ಲಂದಲ್ಲೇ ವೆಲ್ಕಮ್ ಏನ ಇಲ್ಲ ಕಾರ್ಲಾಡನೆ ಲೊಕೇಶನ್ ಅನ್ನ ಏನಿಲ್ಲ ಕೂಡ ಕುಶಾಲನಗರಡ ಕೊಡಗು ಕುಶಾಲನಗರ ಇಲ್ಲಿಗೆ ಸೂಪರ್ ಮಾರೆ ಕೊಡಗು ಪ್ಲೇಸ್ ಸೂಪರ್ ಉಂಡತ್ತೆ ನಿಖಲ್ನವರು ಎಂಕಲ್ ಬತ್ತಿತ್ತು ಅಂಜಿ 2 ಸಾರಿ ಕೊಡಗು ಕೊಡಗು ಬರೋಂದಿಪ್ಪ ಏಪ ಬರೋಂದಿಪ್ಪ ಏಪನೇ ರೇ ಗೊತ್ತು ಅಂಜಿ 2 ಸಾರಿ ಗೊತ್ತಾ ಮಡಿಕೇರಿ ಹಿಡಿದು 25 ಕಿಲೋಮೀಟರ್ ಉಂಡತ್ತೆ ಕುಶಾಲನಗರ ದಾದಂಡಿ ಪ್ಲೇಸ್ ತೂಪಿನ ಅಂಚಿನ ಎಂಗ್ಲಡೆ ಮಾಂದಾಲ್ ಬಟ್ಟಿ ಬೊಕ್ಕ ಅಬ್ಬಿ ಫಾಲ್ಸ್ ಬೊಕ್ಕ ಅವಡೆ ಗೊತ್ತಾ ಸುಮಾರು ಪ್ಲೇಸ್ ಪೋತಾ ಮಾರೆ ಬತ್ತಂಡ ಬಲ್ಲೆ ಕುಶಾಲನಗರ ಬರ್ಕ ಎರಿತ್ತರಡ ಬರೋಲ್ಲಿ ಇರು ಅಂಚಿದ್ದೆಲ್ಲ ಹಿಡಿತ್ತರಡ ಎಂಕ್ಲು ಓಡೆ ಬರ್ಪುನು ಅಮ್ಮಲ್ನ ಇಲ್ಲ ಮೆಗ್ದಿನ ಎಲ್ಲ ಸಂಪಾಜೆಡು ಉಂಡು ಅಡೆ ಬತ್ತಂಡ ಅಂಚಿ ಮಡಿಕೇರಿಗೆ ಹೊರ ಟೈಮ್ ಇತ್ತನ ಪೂರ ತಿರ್ಗರ ಪೋಪ ಸಂಪಾಜೆ ಬತ್ತಂಡ
ಅಂಚಾನೇರ ಮರಿಯಾಲಡು ಪೋತಿನ ಮಾರ ದಾಯಿ ಬತ್ತನಂದ ಆತನ ಆ ಕುಶಲನಗರ ಗೋಲ್ಡನ್ ಟೆಂಪಲ್ ಹಾರಂಗಿ ಡ್ಯಾಮ್ ಪೂರ ಕುಶಲನಗರ ಡತೆ ನಾನು ಬತ್ತನ ಬರೋಡಂಚಿ ಎಲ್ಲ ತಕ್ಕಿದಾಡು ಯಾರಂದು ತಿಂಜಿ ಎಂದು ದಾತೆ ಎಲ್ಲ ಹೋಗ್ನಲ್ಲ. ಯಾನ್ ಅಕ್ಟೋಬರ್ ರಜೆ ಇಟ್ಟು ಬರ್ಪೇವ ನಂದಲ್ಲೇರು ಆಗಸ್ಟ್ ಸೆಪ್ಟೆಂಬರ್ ಅಕ್ಟೋಬರ್ 2 ತಿಂಗಳು ಕರೀದು ಬರ್ಪಾರ ಇರು ಬಲೆ ಬಲೆ ಏತು ದಿನ ರಜೆ ಪುಣ್ಯಗಳಿಗೆ ಏತು ದಿನ ಒಂದ್ ಮಂತ ರಜೆ ಬುಕ್ ಮಲ್ದಾರ ಫ್ಲೈಟ್ ಅಕ್ಟೋಬರ್ 9 ಏತು ದಿನ ರಜೆ ಒಂಜಿ ಮಂತ್ ಅಕ್ಟೋಬರ್ ಒಂಜಿ ಮಂತ್ ಫುಲ್ ಇಪ್ಪರ ತೇರು ಡ್ಯೂಟಿ ಡೇನಾ ನೈಟಾ ಅದು ಶಿಫ್ಟ್ ಪೂಜಾ ಲೊಕೇಶನ್ ನವೆಂಬರ್ ಓರ್ಮಾಗ ರಿಟರ್ನ್ ಅಕ್ಟೋಬರ್ ನವೆಂಬರ್ ಒಂಜಿ ಮಂತ್ ಅರೆ ನೈಟ್ ಇಪ್ನ ಕಡಿಮೆ ಫುಲ್ ಡೇನೇ ಇಪ್ಪನತೆ ನೈಟ್ ಪೂರ ಕಷ್ಟ ಆತ ಮಾರೆ ಏನ್ ಸುಬೇದಾರ್ ಅಂಚ ಅಂದೆ ಅಂಚ ಅಂಚ ಇಜ್ಜಿಂಡ ನೈಟ್ ಇಪ್ಪುಂಡತೆ ಅಂಚಿ ಬಸ್ ಉಂಟೆ ಒಂಚಿ ಡೆಲ್ಲಿ ಡೆಲ್ಲಿ ಇಡುವ ನೋಡು ಅಂಚಿ ಬಂಡ ಡೆಲ್ಲಿಗೆ ಸಬ್ ಇನ್ಸ್ಪೆಕ್ಟರ್ ರ್ಯಾಂಕ್ ಅಂಚ ಬಂಡ ದಾದೆ ಸಬ್ ಇನ್ಸ್ಪೆಕ್ಟರ್ ರ್ಯಾಂಕ್ ಪಂಡ ಬರ್ಸ ಶನಿವಾರ ಇತ್ತನಿಗೆ ಅದು ಕಿಚ್ಚೆ ಬರ್ಸ ಹಿಡ್ದು ಕೆಜಿಗೆ ಹೌದು ಇಂಚಿ ಇನ್ನು ಸೋಮವಾರ ಆತ ಇಂಚಿ ಬಯ್ಯನ ಉಂಡೆ ಪರ ಡೈಲಿ ಬರ್ಸ ಎಂಗ್ಲ ಅಕ್ಕನ ಕಂಡನೆ ಇರ್ಲೇರು ಅಂಚನೆ ಆ ರೀತಿ ಓಲಿಕ್ ಗೊತ್ತುಜ್ಜಿ ಆಗ್ಲ ಬರೇ ಪೊಲೀಸ್ ದ ಎಸ್ ಐ ಅರೆ ವಿಡಿಯೋ ಮೇಲೆ ಬರುವ ಟೈಮ್ ತಿಕ್ಕೊಂಡ ವಿಡಿಯೋ ಮಲ್ಪನಾರ ಇತ್ತಾನೆ ಯಾರನ್ನ ಜಾಬ್ದ ವಿಡಿಯೋ ಮಲ್ಪಿ ಅದೇಂತ ಜಾನ್ ಡೈಲಿ 7 ಗಂಟೆ ಒನಸ ಅದು ಬುಕ್ಕ ದಾಲೆಜ್ಜೆ ಒನಸ ಮಾತ್ರ ನೈಟ್ ಲೊಕೇಶನ್ 7 ಗಂಟೆ ಒನಸ ಬುಕ್ಕ ದಾಲೆಜ್ಜ ವಿಡಿಯೋ ಮನ್ಪುಜೆ ಸಿಂಪಲ್ ಎಡಿಟಿಂಗ್ ಮಾತ್ರಗೆ ಅಂದ ಟೈಮ್ ತಿಕ್ಕೊಡತ್ತ
ಈ ಕುಶಾಲನಗರ ಕನ್ನಡನೇ ತುಳು ಪಾತು ಬೇರೆ ಬೇರ ಅಂಚೆ ಪೂರ ಕನ್ನಡ ಕೊಡಗು. ಕನ್ನಡ ಒಂಥರ ಚೇಂಜ್ ಇಪ್ಪುಂಡು ಹ್ಮ್ ಮಲಯಾಳದಕ್ಕಂತ ಚೇಂಜ್. ಓ ನೈಟ್ ಒನಸು ಮಲ್ತದ ಒರ್ಮ ಗಂಟೆ ಮುಟ್ಟ ವಾಕಿಂಗ್ ಮಲ್ಪನೆ ಕೂಡ ನೋಡ್ಚ ವಾಕಿಂಗ್ ಮಲ್ತ ಕರಂಡ ಫುಲ್ಲು ಸ್ಪೆಷಲ್ ಇತ್ತು ನಾ ದಂಚೆ ಪಕ್ಕ ಒರ್ಮ ಗಂಟೆ ಮುಟ್ಟ ವಾಕಿಂಗ್ ಮಲ್ತಂಡ ಕೂಡ ಬಡ ಅಪ್ಜಿ ಎಲ್ಲದ ಎಂಗ್ಲೆ ಕಡಪಡ್ಡ ಆತ ಐಟಮ್ ಉಂಡತ್ತೆ ಪಲ್ಸದು ವೈಟ್ ಫ್ಲೈಟ್ ಡಾ ವೈಟಿಲ್ಲ ಅವು ಮೊಬೈಲ್ ಬಾರ್ದ ಕಡಪುರಿ ನಾವು ಕನ್ನಡ ಅರಭಾಷೆ ಅಂಡ ಎಂಕ್ ತುಳು ಬರ್ಪುಂಡು ಒಂದೊಂದುಲ್ಲೇರು ಅಂದ ಅಂದ ಪಂಡ ಚೇಂಜ್ ಪಾತೇನ ಪುರ ನಮಕ್ ಅರ್ಥ ಆಗ್ಬಿಟ್ಟದ. ಕಾಂಡೆ ಬುಕ್ ಬ್ರೇಕ್ಫಾಸ್ಟ್ ಕಾಂಡೆ ಕಾಂಡೆ ಪುರ ದಾದ ಗಮ್ಮತ್ ಇಪ್ಪುಂಡಿ ಚಾ ತಿಂಡಿಗೆ ಕಾಂಡೆ ಗಮ್ಮತ್ ಚೆತ್ತು ಬುಕೆಂಚ ಬೈಯಡಿ ಈತ ಐಟಮ್ ಉಂಡತ ಕಾಂಡೆಲ ದಾದ ಐಟಮ್ ಜಾಸ್ತಿ ಉಂಡ ಅಂದು ಕಾಂಡೆಲ ಇಪ್ಪು ಕಾಂಡೆ ಪೂರಿ ಚಪಾತಿ ಉಪ್ಪಿಟ್ಟು ಬಿಸಿಬೇಳೆ ಬಾತ್ ಪಲಾವ್ ಇಂಚ ಮಾತ ಇಪ್ಪುಂಡ್ಗೆ ಬನ್ಯತ್ ಇರ್ ಬನ್ಯತ ಇಪ್ಪುನ ಆತ ಐಟಮ್ ಇಪ್ಪುಂಡು ಇಂಚ ಮಾತ ಇಪ್ಪುಂಡ್ಗೆ ನಿಕ್ಕು ನಿಕ್ಕು ಇಂಕ ಇಂಕ ಚಪಾತಿಲ ಪಲಾವ್ಲ ನಾರು ಇಜ್ಜೇರ ಅಂದಿತ್ತೆ ಚಪಾತಿಲ ಪಲಾವ್ ಬಿಸಿಬೇಳೆ ಬಾತ್ ನಮಗೆ ತಿನ್ನೋದು ಗೊತ್ತು ಜತ ನಮ್ಮ ಊರಿಡು ಪೂರ ಕಡಿಮೆ ಆಯ್ತಾ ಪೂರ ಮಲ್ತಲ ಕಡಿಮೆ ತಿಂತಲ ಕಡಿಮೆ ಆಯ್ತಾ ಇಂಚ ರಾಗಿ ಮುದ್ದೆ ಪುರ ಇಪ್ಪತ್ತ ರಾಗಿ ಮುದ್ದೆ ಡೈಲಿ ಚೇಂಜಸ್ ಆಪುಂಡು ವೀಕ್ಲಿ. ಓ ಅಡಿಗೆ 2-3 ಜನಕ್ಕೆ ಕೊಡದ ದಿನ ಐಟಮ್ ಮಾಡೋದು ದಿನೂ ಇಲ್ಲ. ಇರೇ ತೋರ್ಸ ಲೊಕೇಶನ್ ಆರ್ಮಿ ಜಾಯಿನ್ ಆದ 8 ವರ್ಷ ಆಂಡು ಮೆಸೇಜ್ ಬರ ಆರ್ಮಿ ಟ್ರಪ್ಪ ಬರಪೇರಾರು ಮೆಸ್ ಉಂಡು ಒಂದೊಂದುಲ್ಲೇರು ಮೆಸ್ ಉಂಡುಗೆ ಇರೇ ವರ್ಷ ಉಂಡು. ಓ ಸರ್ವೀಸ್ ಅದು 25 ವರ್ಷ ಉಂಡುಗೆ 25 ವರ್ಷ ಮುಗಿನಿಗೆ 26 ರನ್ನಿಂಗ್ ಉಂಡುಗೆ. ಸೂಪರ್ ಬೇಲೆ ಇರ್ನ ಎಂಕ್ಲೇನು ಪೂರ ಕಾಪು ಕಾತೊಂದುಲ್ಲರತ್ತ ನಿಕ್ಲಿತ್ತಾರಡೆ ಎಂಕ್ಲುಲ್ಲ ಇಜ್ಜಿಂಡ ಎಂಕ್ಲು ಇಜ್ಜ 3 ವರ್ಷ ಬ್ಯಾಲೆನ್ಸ್ ಇಪ್ಪುನ 30 ವರ್ಷ ಆಗತ್ತೇವು 30 ವರ್ಷ ಮುಟ್ಟ ಮಾತ್ರತೆ
ಥ್ಯಾಂಕ್ ಯು ಬನ್ನೊಂದುಲ್ಲೇರು. ವೆಲ್ಕಮ್ ಲೊಕೇಶನ್. ಇಂಚೂರು ಸಂಬಂಧ ಪಿಂಚರಿ ಕಾರ್ಲಾಡ್ ಕೂಡ. ನಾನು 3 ವರ್ಷ ಇಲ್ಲೇರು ಡ್ಯೂಟಿ ಬೊಕ್ಕ ಊರುಡೆ ಊರುಡಾ ಹ್ಮ್ ಬೊಕ್ಕ ಊರುಡೆ ಪೋರತೆ ಬೊಕ್ಕ ಬರೋಲಿ ಇರಿತ್ ನಡಿ ಎರಡ ಬಾತೆರ್ರ ರಪ್ಪ ಬತ್ತುಂಡಾಂಡು ಏನ್ ನಿಮ್ಮನಡ ಬಸ್ ಸ್ಟ್ಯಾಂಡ್ ಮಸ್ತ್ ಲೇಟ್ ಆಪುಂಡತ್ತ ಫ್ಲೈಟ್ ಹೋಗ್ಪುಂಡು ರಪ್ಪ ಬೊಕ್ಕ ಬರ್ಕ ಇರ್ನಡಿ ಫುಲ್ ವಾಲ್ಟ್ ಇರ್ನಂಚಿ ಅಂದು ಅನಂದುಲ್ಲೇರು ಬೊಕ್ಕ ಊರುಡೆ ಅಲ್ನಾಗ ಗೊತ್ತು. ಈರ್ನ ಊರು ಎಂಕಲ್ನ ಉಡುಪಿ ಪಂಡ ಕಾರ್ಲ ಉಡುಪಿ ಕಾರ್ಕಳ ಸಂಬಂಧ ಹುಳ್ಳೇರಿ ಕಾರ್ಲ ಇಂಚಿ ಬತ್ತಿತ್ತಾರ ಉಡುಪಿದಂಚಿ ಉಡುಪಿ ಪಂಡೆಂಗ್ಲ ಕಾರ್ಲತೆ ಉಡುಪಿ ಕಾರ್ಕಳ ಬಂಡು ಕಾರ್ಕಳ ಬರಿಯಾರ ಉಂಡುಗೆ ಅಕ್ಟೋಬರ್ ಬಲೆ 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 ತೂರ್ ತಿಕ್ಲೆಂಗ್ಲೆಗ್ ತಿಕ್ಲೆ ಏಪ ಬರ್ನ ಪನ್ಲೆ ಏಪ ಬರ್ಪರ್ನ ತರ್ಲಿ ಅಕ್ಟೋಬರ್ ಡೇರ್ ಬರ್ಪರತ್ತ ಕಾರ್ಕಳಗೆ ಇರು ಒಡೆ ಬರ್ಪಾರು ಕಾರ್ಕಳ ಬತ್ತಿತ್ತೇರ್ಗೆ ದುಂಬು ಬತ್ತಿತ್ತೇರ್ಗೆ ಎಲ್ಲಂಜಿ ಬರ್ನ ಪನ್ಲೆ ಬೊಕ ಮಹೇಶನ ನಡೆ ಪೋಂಡಾಂಡು ಗುಣಾಸು ಆರು ಕಾರ್ಲಾಡ್ ಕೈತಾಳ್ಡುಲ್ಲೇರು ಓಲ್ ಕಾರ್ಲ ಕೈತಲ್ಲ ಆರ್ ಜೋಡು ಕಟ್ಟೆತ್ತೆ ಜೋಡು ಕಟ್ಟೆ ಕಾರ್ಲಾಗ ಎತ್ತುಂಡು ಜೋಡು ಕಟ್ಟೆರು ಮೀನಿನ ತಾರನ ಇಲ್ಲಡಿ ಉಂಡತ ಕಜಪು ಮಂಡೆಚ್ಚಿ ಮಹೇಶನ ನಡೆ ಪೋಯಿ ಬೊಕ್ಕ ಫಿಶ್ ಮ್ಯಾನ್ ಉಲ್ಲೇರತ್ತ ಮೀನಿಗೆ ತೊಂದ್ರೆ ಹೆಜ್ಜಿ ಓ ಸುಮಾರು ಕಡೆ ಪೋರಂಡತೆ ಧರ್ಮಸ್ಥಳ ಉಡುಪಿ ಮುಕಾಂಬಿಕಾ ಟೆಂಪಲ್ ಕೊಲ್ಲೂರು ಮುಕಾಂಬಿಕಾ ಟೆಂಪಲ್ ಕೊಲ್ಲೂರು ಅವೇನಾ ಇಸ್ಕಾನ್ ಟೆಂಪಲ್ ಪೋಯರಂಡು ಇಸ್ಕಾನ್ ಅದೇ ಇಸ್ಕಾನ್ ಟೆಂಪಲ್ ಬಂಡೋಲವು ಈ ಸರ್ತಿ ಮೀನು ಅನ್ನ ಮೀಟ್ ಮನ್ಪುಡ ಈ ಸರ್ತಿ ಮೀಟ್ ಮಲ್ಪುಗ ಇರ್ ಬತ್ತ ನಾನಿ ಪನ್ಲೆ ಅರೆ ಮೀಟ್ ಮಲ್ಪುಗ ಮೀನನ್ನ ಕೊಡಂಚನಿ ಕಾರ್ಲಡ್ ಸೇಮ್ ಅದ್ರ ಕನೆ ತುವರ ಇಂಗ್ ಪೋತ್ ಕುತ್ತಾರ್ ಅತೆ ಕುತ್ತಾರ್ ಕೊರಗಜ್ಜ ಕ್ಷೇತ್ರ ಅಜ್ಜನ ಕ್ಷೇತ್ರ ಕುತ್ತಾರು ಕೃಷ್ಣ ಉಡುಪಿಡ ಅಂದಂದು ಕೃಷ್ಣ ಮಠ ಉಡುಪಿ ಸೇಮ್ ಮಯಸನ್ನ ಕನಿತ್ತಿರದು ಕಾರ್ಲಾಡು ಕೊಡಂಜಂದು ಮಾರೆ ಕಾರ್ಲಾಡ್ ಇತ್ತರ ಮಹೇಶನ್ ಎಂದೇನದು ಸೇಮ್ ಅಂಚನಿ ಪಾತೆರ ಪೋಡ್ಡ ತುಂಬೈನ ಮಲ್ತ ಯೂಟ್ಯೂಬ್ ಚಾನಲ್ ಮಲ್ತು ಯಾರು ಲೈವ್ ಹೊಡಿತೇರು ಅಂದ್ ಇಜಿನ ಪೋದು ಪಾತೆರದು ಅಂದು ಇಜಿನ ಪೋದು ಪಾತೆರ ನಿನ್ನೆ ಹೊರ ತೂಕ ಅಂಜು ಡೌಟ್ ಆಂಡು ಸೇಮ್ ಮಾಡ್ಲಕ್ಕ ಯೂಟ್ಯೂಬ್ ಲೈವ್ ಹೊಡ್ತುನಾಗಾರ ಲೈವ್ ಮಲ್ತಂದಿಲ್ಲ ಬೊಕಾರ ಹತ್ತಂದಾಂಡು ಅದು ಒರಿಯಲಾಗ 7 ಜನ ಇರ್ತೀರಿಯಾ 7 ಜನ ಇರ್ತಿರುಂತ ಪಾತೆರದಲ್ಲ ತಂದೆ ಜಂಕು ಪರಿಚಯದಾಗ ಪಾತೆರ ಪೋಯಿ ಮುಖ ಪನ್ನೋಲಿ ಹತ್ತಂದು ಅಂಡಲ್ಲ 10 ಗಂಟೆ ನಾಚಿಗೆ ನಾಚಿಗೆದಲ್ಲ ಅದು ಸುಮಾರು ಜನ ನಮ್ಮನೆ ತುಬೇರು ಮಹೇಶನ್ನೇ ನನ್ನ ಕೆಂದ ಬಲೆ ಬಲೆ ಕಾರ್ಲಾಗ್ ಬನ್ನ ಇಂಕ್ಲಿಗ್ಲೆ ಪನ್ಲೆ ರಾಕೇಶನ ಬರ್ನಾಗ ತಿಂಡಿ ಬತ್ತ ಒಂದು ಬಲೆ ಡೆಲ್ಲಿ ಹಿಡ್ದು
ಇಜ್ಜಿ ಯಾರು ನಮ್ಮ ನಂಬರ್ ಗೊತ್ತುಜ್ಜಿ ಇರಡುಂಡ ನಮ್ಮ ಫೋನ್ ನಂಬರ್ ಇಜ್ಜಿ ಅಂಕ್ಲಿದ ಮಹೇಶನ ನಂಬರ್ ಇಜ್ಜಿ మన లైవ్ డే పాత పరిచయం ಎಂಕ ನಂಬರ್ ಗೊತ್ತು ಜೀರ್ದ ಉಂಡತಿ ನಂಬರ್ ಆರ್ನ ಈಡ ಉಂಡತಿ ಅರೆ ಒಂಜಿ ಫೋನ್ ಮಲ್ತಂಡ ಒನಸ ಗಾರ್ನಿಲ್ಲಗೆ ಉಪ್ಪುನ ಮಧ್ಯಾಹ್ನ ಒನಸು ಆರ್ನೆಲ್ಲಡೆ ಬೈ ಮೀನೆಂದು ಫಿಶ್ ಅಂತ ಉಂಡೆ ಮೀನಂತ ಇಲ್ಲಡೆ ಉಂಡಾರ್ನ ಅವು ಮೀನು ನೆತ್ತ ಮೀನು ಅವು ಕಜ್ಪು ಕಾಪುಚಿ ಯಾನ್ ಪಕ್ಕಡ ನೀ ಗಮ್ಮತ್ತು ಅಂದ ನಿಗಳ ಗ್ರೂಪ್ ಉಂಡಾ ಓ ಗ್ರೂಪ್ ಏ ಗ್ರೂಪ್ ಉಂಡತ್ತ ನಿಗಳ ಭಯಂಕರ ಉಳ್ಳಾರು ಮಾರೆ ನಿಕ್ಕಲು ಏತ್ ಜನ ಉಳ್ಳಾರು ವಾಟ್ಸಪ್ ಗ್ರೂಪ್ ಅದು ಅಂದ ಅಂದ್ ಗೊತ್ತಾಂಡು ಹೌದಾದ ಗ್ರೂಪ್ ಇಂಚನೆ ಪಕ್ಕಡೆ ಒಂಜಿ ಟೈಮ್ ಪಾಸ್ ಪಾತೆರ ಕಾಮಿಡಿಗ ಫ್ರೆಂಡ್ಶಿಪ್ ಗ್ರೂಪ್ ಅತೆ ಅಂಚ ಪತ್ತು ಜನ ಆಯ್ತು ಅವ್ರಿಗೆ ಇತೇ ಜನ ಜಾಸ್ತಿ ಆತಂಡೆ ಓ ಅಂಚ ಅರೆ ಲೈವ್ ಇತ್ತುಂಡ ಲಿಂಕ್ ಕಡ ಪುನ ಜಾಯಿನ್ ಆಪಿರತ್ತ ಅಂದು ಇನ್ಸ್ಟಾ ಉಂಡು ಎನ್ನ ಇನ್ಸ್ಟಾ ಇಜ್ಜಿ ನಮನ ಮೇರ್ನ ನೆತ್ತ ಯೂಟ್ಯೂಬ್ ದ ಓನರ್ನ ಇನ್ಸ್ಟಾ ಉಂಡು ಅಪ್ಪು ಲಾಕ್ಸ್ ದಾರ್ನ ಇನ್ಸ್ಟಾ ಉಂಡು ಖಾಲಿ ಒಂಜಿ ಸೈಡ್ ಒಂಜಿ ಗಾಳಿ ವಾಟ್ರ್ ಗಾಳಿ ಚಾತಿ ಒಂಜಿ ಸಪೋರ್ಟ್ ಇಪ್ಪುನ ಅತ್ತೆ ಒಂಜಿ ಸರ್ತಿ 10 ಜನ ಒಟ್ಟಿಗೆ ಜಾಯಿನ್ ಆಪುನತ್ತೆ ಲೈವ್ ಗಾರ್ನ ಚ ಏರ್ ಪೂರ ತುಳುತ್ತಾಗ್ಲೇ ಪುನಃ 10 ಜನ ಅಲ್ಲ ಈ ಲೈವ್ ಬತ್ತಿನ ಮಸ್ತ್ ಖುಷಿ ಅಣ್ಣ ಮಾರ ಇಡ ಪಾತೆರ ಇನ್ಸ್ಟಾ ಇತ್ತಂಡ ಮಹೇಶ್ ಅಣ್ಣಗೆ ಮೆಸೇಜ್ ಪಾಡ್ದು ನಂಬರ್ ಕೊರ್ಲೆ 2 ಮನ್ಪೆ ಬಂಡೇರ್ ಓಕೆ ಅವಿ ಇನ್ಸ್ಟಾ ಇತ್ತು ಎನ್ನಲ್ಲ ಅವು ಬುಕ್ಕ ಇನ್ಸ್ಟಾಲ್ ಮಲ್ತು ಬಿಡಿ ಅನ್ಇನ್ಸ್ಟಾಲ್ ಮಲ್ತು ಬಿಡುತ್ತೆ ಅವು ಲೋಡ್ ಜಾಸ್ತಿ ಅಂದ್ಮಾರೆ ಮೊಬೈಲ್ ಇಂಚ ಖಾಲಿ ಮಾಡ್ತದೆ ಓ ಸುಮಾರು ಜನ ಉಳ್ಳಾರ ಮಾರ್ರೆ
ಮಾತೆರ್ಲ ತುಳುತಗ್ಲೆ ರಂಜಿತ್ ರಂಜಿತ್ ಸಾಲಿಯಾನ ಆರ್ನಾಲ ಗುತ್ತುಂಡು. ಮುದ್ದು ಅಕ್ಕೊಲ್ಲಿರತೆ ಮಹೇಶ್ ಅನ್ನೆ, ಕಾವ್ಯ, ಲೋಕೇಶ್, ರಾಧಿಕಾ, ಭೂಮಿಕಾ ಫುಲ್ ವೈಟಿ ಟೀಮ್. ಒಂದು ರಾಹುಲ್ ಮಾಂತ ಸುಮಾರು ಜನ ಒಳ್ಳೆಯರು. ಯಾನ ಬಿಸ್ನೆಸ್ ದಾಲೇಜಿ ಯಾನ ಎಲ್ಲಿ ಅಂಜಿ ಬೇಲೆ ಅಂಚನೆ ಬೆಲೆ ಅಲ್ಪನ ಗಾರೆದ ಬೆಲೆ ಎಂಗ್ಲಪುರ ಎಲ್ಲೆಲ್ಲಿ ವಹಿವಾಟು ಅವಳ ಬೋಡೆ ಇಲ್ಲಿ ಮಲ್ಪನಕ್ಲ ಬೋಡೆ ಗಾರೆ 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 ಕಲ್ಲು ತುಂಬನು ಪಯ್ಯ ತುಂಬನು ಅವೇ ಬೇಲೆ ಕಲ್ತು ಕೆಲ್ಸಕ್ಕೆ ಜೊತೆ ಏಕ ಒಂಜರ ಸಾವಿರ ತಿಕ್ಕುಜಿ ದಮ್ಮ ಇದ್ದಾರಲ್ಲಿ 1,000 ವರ್ಮನದು ಒಂಚಪ್ಪುರಂಡು 1,000 ತಿಕ್ಕುಜಿ 1,000 ಅಂಚಪ್ಪುರಂಡು ಮಲ್ಲ ಮಲ್ಲ ಕಾಂಟ್ರಾಕ್ಟ್ ಪೂರ ಎತ್ತಂಡ ಎಡ್ಡೆ ತಿಕ್ಕಂಡ ಇತ್ತೆ ಪೂರ ಕಡಿಮೆ ಎಂದು ಕಲ್ಲು ಪೊಯ್ಯೆ ಪೂರ ಇಜ್ಜತೆ ಪೂರ ಬಂದ್ ಮಲ್ದೇರು ಇತ್ತೆ ಪೂರ ಕಲ್ಲು ಪೂರ ರೇಟ್ ಪೂರ ಜಾಸ್ತಿ ಆತುಂಡು ಇತ್ತೆ 50 ರೂಪಾಯಿ ಮಾರ ಇಂಚಿ ಕಲ್ಲುಂಡತೆ ಕೆಂಪು ಕಲ್ಲು ಪೊಯ್ಯೆ ಪೂರ ತಿಕ್ಕುಜಿ ಪೂರ ರೇಟ್ ಜಾಸ್ತಿ ಆಂಡು ಪೂರ ಬೇಲೆ ಪೂರ ಕಡಿಮೆ ಬೇಲೆ ಜಿಂದಿ ಬಿಡ್ತಾರೆ ಮಂತಿರ್ಲ ಇರ್ನ 2 ವರ್ಷ ಆಂಡ ಎಲ್ಲಿ ಕಟ್ಟದು ಹೊಸ ಇಲ್ಲ ಏತ ಸ್ಕ್ವೇರ್ ಫೀಟ್ ಇಲ್ಲ ಇರ್ನ ಅಂಚಿ ಪೂರ ತಿಕ್ಕುನ ಕಲ್ಲು ಪೂರ ಏತ ಸ್ಕ್ವೇರ್ ಫೀಟ್ ಎಲ್ಲ ಅಂದ 2,850 ಸ್ಕ್ವೇರ್ ಫೀಟ್ ತೂಕ ತೂಕ ಇದನ್ನೆಲ್ಲ ತೂಕ ವಿಡಿಯೋ ಉಂಡತೆ ಇಲ್ಲ ತೂವಡಿ ಇರ್ನ ಗಮ್ಮತ್ ಜನ ಇಲ್ಲ ರೀ ಇಲ್ಲಾಡು ಗಮ್ಮತ್ ಜನಲ್ಲರಿಗೆ ಇರಕಿಂಚು ತರ್ಪಂಡೇರ ഞാൻ തൂത്തേക്കണെല്ല് ഞാൻ ಚಾನೆಲ್ ಉಂಡು ನಮ್ಮ ತೂತು ಜೊತೆ ಅಂಜಕ್ಕೆ ಎಣ್ಣೆ ಗಮ್ಮತ್ ಜನ ಇಲ್ಲ ಇಲ್ಲಾಡು ಲೈಕ್ ಅಂಡ್ ಕಮೆಂಟ್ ವಾ ಪಾಡ್ಗೆ ತೂಕ ವಿಡಿಯೋ ತೂಕ ಇರ್ನ ಪೂರ ವಿಡಿಯೋ ತೂಕ ಇರೆಂಕ್ಲೆ ಏತು ಸಪೋರ್ಟ್ ಮಲ್ಪಾರು ಇರೆ ಗೊಂಜಿ ಸಪೋರ್ಟ್ ಮಲ್ತದಿಂದ ಇಂಚ ಎಂಕ್ಲು ಬೊಕ್ಕ ಪೂರ ಎಡ್ಡೆ ಆಪುನ ಇಲ್ಲಡೆ ಅಮ್ಮ ಆರ್ಗೆ ವೈಪು ಒಂಜಿ ಮಗಲು ಉಲ್ಲೇರ್ಗೆ
ನನಗೇನು ಕಡು ಮ್ಯಾರೇಜ್ ಆಯ್ತು ನಂದು. ಮ್ಯಾರೇಜ್ ಆತನು ಮಾತೆ ಮಗಳಿಗೆ ತೋರ್ಸ ಅಂಡು ಕಲ್ತೊಂದಿಲ್ಲರಾ ಇನ್ನೆ ಬಾಲೆನ ಮಲ್ಲನ ಮ್ಯಾರೇಜ್ ಆಯ್ತು 15 ವರ್ಷ ಆಯ್ತು ನನಗೆ. ಮಗಳು 4th ಸ್ಟ್ಯಾಂಡರ್ಡ್. ಅಲ್ಲ ಆಫೀಸ್ ಬತ್ತೇರು ಅಕ್ಷರದಕ್ಕ ಬತ್ತೇರು ಹಾಯ್ ಬನ್ನೊಂದುಲ್ಲೆ ಹಾಯ್. ಹಾಯ್ ಅಕ್ಕ ಎಂಚೊಲ್ಲರು ಬಾಲೆ ಎಂಚೊಲ್ಲರು ದಾದ ಕಜ್ಜಿಪು ಏಜ್ 45 ಆಂಡ್ ಬನ್ನೊಂದುಲ್ಲೆ ಲೊಕೇಶನ್ ಮತ್ತೆ ಅವ್ರು ಕರೆಕ್ಟ್ ಬಂದಿದ್ದೀನಿ ಜನ ಕರೆಕ್ಟ್ ಎಲ್ಲ ಪ್ರಾಯ ಬಂದು 48 ಒಂದು 5 ವರ್ಷ ಮುಟ್ಟ ಮಾತ್ರ ಆರ್ಮಿಡ್ 5 ವರ್ಷ ಹಿಡ್ದಿಲ್ಲ ಒಂದು ಅರಿಗ್ಲ ಆತ ಆತಂಗೆ ಸುಂದಕ್ಕನ ಕಂಡನೆಗ್ಲ ಅರಿಗ್ಲಿತ್ತೆ ಇಲ್ಲಡೆ ಆರ್ಲ ಆರ್ಮಿ ಹಿಡಿತ್ನತ್ತ ಬರೆಯವರ ನಂದು ಬನ್ನೊಂದುಲ್ಲೆ ಒಂದು ಅವಿನ ಬರೆಯವರ ಇತ್ತು ನಿಮಗೆ ಉಳ್ಳ ಆಫೀಸಿಡು ವನಸ ಅಂಡಕೇನಂದುಲ್ಲೆ ರಕ್ಷತಕ ವನಸ ಆತುಜಿ ನನ್ನ ಅವಡು ಈರ್ನ ವನಸ ಅಂಡೆ ಲೊಕೇಶನ್ ಎತ್ತದಾದ ಅಂತಂದುಲ್ಲಾರು ರೂಮ್ ಮಾಡು ಪೂರ ಏತು ಜನ ಪುಣಿಗಳು ದಾದೆ ಸ್ಪೆಷಲ್ಗೆ ಅಕ್ಷತಕ್ಕೇನೊಂದುಲ್ಲೆ ಕೆತ್ತಿಗ ಜಿಪ್ಪು. ಓಕೆ ಪಿರತಿಕ್ಗ ನೆಕ್ಸ್ಟ್ ಲೈವ್ ಓಪನ್ ಓಕೆ ಅನ್ನ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಲೊಕೇಶನ್ ಲೈವ್ ಜಾಯಿನ್ ಆಯ್ನಕ್ ಎಲ್ಲ ಬರ್ನಾಕ ಪನ್ಲೆ ತಿಕ್ಕಗ ಕಾರ್ಲಾಡು ಅವೇ ಮಸ್ತ್ ಥ್ಯಾಂಕ್ಸ್ ಬತ್ತನಾಯ್ಕ್ ಅವನ ಸಾತುಜಿಗೆ ಅಕ್ಷತಕ್ಕನ ಅಲ್ಲ ಶೈಲೇಶನ್ನ ಇವತ್ತು ರಾಯ್ ಬನ್ನದಿಲ್ಲ ರಾಯ್ ಶೈಲೇಶನ್ನ ಎಂಚೆಲ್ಲರು ವನಸ್ ಮಲ್ತಾರೆ ಇರ್ನ ರೂಮ್ ಮುಡೀರು ಒರಿ ಎಪ್ಪನತೆ ಇಂಚ ಸುರೇ ಓಕೆ ಲೊಕೇಶನ್ನ ನನ್ನ ಮೇರ್ನ ಲೈವ್ ಗುಜ್ ಪಾರೆಜ್ಜಿ ಮಹೇಶ್ ಅಣ್ಣನ ಲಾಲಾಲ ಮಹೇಶ್ ಅಣ್ಣನ ಸಾಂಗ್ ಒಂಜಿ ಕೇನಾರು ಖುಷಿ ಆಪ ಲಾಲಾಲ ಒಕ್ಕ ಕೂಗು ಅಣ್ಣ ಮಹೇಶ್ ಅಣ್ಣ ಎತ್ತೀರೆ ಕೂಬಾಡೊಂದು ಇಪ್ಪಡು ಲೊಕೇಶನ್ನಾಗ ರಿಜ್ಜರ ಅಂದು ಪೋಯರ ಅಂದು ಸರಿಸನ್ನ ಚಾಂಡಕೇನಂದುಲ್ಲೇರು ಚಾಂಡಿ ಲೈವ್ ಪೋತ್ ಬತ್ತಾರಾ ಆರ್ನೈತೆ ಮಸ್ತ್ ಡೈಲಿ ಮಲ್ಪೇರ ಫುಲ್ ಡೇ ಲೈವ್ ಕಾಂಡಲ ಅಕ್ಕುನ ಲೈವ್ ಡಿಪ್ಪೇರಾರು ಕೂನ್ ಈಗಲೇ ಸ್ಟಾರ್ಟ್ ಮಾಡ್ತೀನ ಇತ್ತೆ ಲಾಲಾ ಇತ್ತೆ ಲಾಲಾ ಸುರಾತ್ ನಿತ್ತೆ ಲಾಲಾಲ ಎಡ್ಡೆ ಕಾಮಿಡಿ ಮಲ್ಪೇರಾರು ಎಂಕ್ಲಿಕ್ಕೆ ತಿಳಿಕೆ ಇರ್ತಾರೆ ಮೆಸೇಜ್ ನಂಗೆ ಶೈಲೇಶನ್ನ ಚಾಂಡ ಕೇಂಡೇರು ಮಾರ ಇತ್ತೆ ಚಾದು ಕೆಲವು ಬರ್ತಾಂಡು ವನಸುಲಾಂಡು ವನಸು ಎನ್ನಾತು ಜಿ ಅಂದ್ ಲಾಲ ಪೊಸತ್ತು ಸ್ಟಾರ್ಟ್ ಆತಂಡಿತ್ತೆ ನಾನೈನ ಸುರಾಪ್ನ ಗೊತ್ತಿಲ್ಲ ಅಂತ ದಿನ ಬೇಕ ಬೇತೆಂಜಿ ಸ್ಟಾರ್ಟ್ ಆವು ಎಂಕ ತಿಳಿಕೆ ಇರ್ಪನಾರ ಲೈವ್ ನಂಗು ಕಾಮಿಡಿ ಮಾತಾರ ಫುಲ್ ಕಾಮಿಡಿ ಇದು ಇಲ್ಲಡೆಪ್ಪುನ నాకు ఇల్లడెప్పు ನನಗೆ ఇల్లడెప్పు నీ బట్ ఇంట్లో జన
ಮೂಜನೆ ಇಪ್ಪುನು ಶೈಲೇಶನ್ ದಾದ ತಿಂಡಿಗೆ ಏನಂದಲೇರು ತಿಂಡಿ ರೊಟ್ಟಿ ರೊಟ್ಟಿ ಇರೇ ದಾದ ತಿಂಡಿ ಶೈಲೇಶನ್ನ ಇಲ್ಲಿ ರೊಟ್ಟಿ ಇಂಗ್ಲ ಬಾಲೆ ಎಲ್ಲಿಯ ಲೊಕೇಶನ್ ಒಂಜಿ ಲಡ್ಡು 2 ವರ್ಷ ಒಂಜಿ 2 ತಿಂಗಳ ಒಂದು ಹೊತ್ತು ನಾನು ಚಾಲ ಇಲ್ಲಡೆ ಮಣ್ಣ ಇಲ್ಲಡ ಬಾಲೆ ತೂಪ್ನಾಗ್ಲಿ ಏರ್ಲಿ ಇಜ್ಜರತೆ ಮುಕ್ಕ 2 ಜನ ಕೆಲಸ ಹೋಗ್ಬೇರು ಇಪ್ಪುನು ಮೂಜನೆ ಇಂಕ್ಲು ಇಂಗ್ಲ 4 ಜನ ಇಪ್ಪು ನೊಟ್ಟುಗು ಬಾಲೆ ಸೇದ್ 4 ಅಂಚ ಇಲ್ಲಡೆ ಶೈಲೇಶನ ದಾದ ತಿಂಡಿ ಅಂದೆ ಎಂಕುಲ್ಲ ಮೀನನ್ನೇ ಅಂದೆಲ್ಲ ಎಪ್ಪುನಾರೇನು ಮಹೇಶ್ ಅನ್ನ ಒಂದು ಕಡಿಮೆ ಅನ್ಪುನು ಒರೊರವನ್ಪ ಮಹೇಶ್ ಅನ್ನ ಅಂದ್ ಇಜಿನ ಮೀನನ್ನೇ ಅಂದೆ ಅನ್ಪುನು ಮೊರ ಮಹೇಶ ಡಿಪಿಡ್ ತುಯ್ಯ ಬಾಲೇನು ಪೊನೊಂದುಲ್ಲೇರು ಒಂಜಿ ದಿನ ಬಂತುನಾರೆ ಲೈವ್ ಹೊಡಿತು ಬಾ ಮಹೇಶ ಬನ್ನಿ ಬೊಕ್ಕ ಪೂರ ಅಂಚೆನ್ಲೆ ತೊಯ್ತಿರು ಮಾಂತಿರ್ಲ ಒಂಜಿ ಪುದಾರ್ ತಿನ್ನನು ಕವ್ವೆ ಪುದಾರ ಮಾತೆರ್ಲ ಅಂಚನೆ ಅನ್ಪಿರು ಶೈಲೇಶನ್ನ ಇಜ್ಜೆರ ಅಂದು ಅರೆ ಅಕ್ಷರ ತಕ್ಕಲ ಪೋದಾಂಡು 2-3 ದಿವಸ ಬದ್ ಪೋದ ಆಪುನಾಗ ಪೂಜೇರಿ ಉಳ್ಳೇರ 4 ಜನ 5 ಉಳ್ಳೇರು 4 ಜನ ಐಡುಲ್ಲೇರು ಬೆಳಗ್ಗೆ ಪಾತಿರ್ಲಿ ಉಳ್ಳಾರ ಕಮೆಂಟ್ ಮಾಡ್ಲಿ ಶೈಲೇಶನ್ ಬರ್ಸ ಉಂಡಕ್ಕೆ ಏನಂದ್ರೆ ಬರ್ಸ ಬತ್ತದ ಪೋಂಡಿ 4 ಗಂಟೆ ಮಸ್ತ್ ಜೋರಿತ್ತು ಬರ್ಸ ಮತ್ತೆ ಇಜ್ಜಿ ತಿಜ್ಜಿ ಅಂಚುಂಡೆ ಅಲ್ಪ ಅವ್ರ ಪ್ರಕೃತಿ ಬಂತ 2 ಮೆಸೆ ಬಡ್ ದೂರ ಹೋಯ್ತು ನಿಜ್ಜಿ ಅಂದೆ ಪನೊಂದುಲ್ಲೇರು ಶೈಲೇಶನ್ ಅಣ್ಣ ಬೇಲೆ ಅಂಡೆ ಬೊಕ್ಕ ಓಕೆ ಬೊಕ್ಕ ಎಡ್ಡೆ ಖುಷಿ ಆಂಡ್ ಈರ್ಡ ಪಾತೆರ್ದು ಲೈವ್ ಇಪ್ಪುನಾಗ ಫ್ರೀ ಇತ್ತುಂಡ ಬರ್ಪೆ ಬಾಯ್ ಬಾಯ್ ಲೊಕೇಶನ್ ಬಾಯ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬತ್ತಿನೈಕ್ ನಲ್ಲ ಫ್ರೀ ಇತ್ತನ ಬರೊಂದಿಪ್ಲೆ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಮಸ್ತ್ ಖುಷಿ ಆಂಡ್ ಇರ್ಡ ಪಾತೆರ್ದು ಮಸ್ತ್ ಥ್ಯಾಂಕ್ಸ್ ಇರೇದು ಬಾಯ್ చెప్పినట్టు బాబాయ్ గుడ్ నైట్ ఈరేకి ఆరైతే చెప్పు చేయరు లేట్ చెప్పు ವೆಲ್ಕಮ್ ಪನೊಂದುಲ್ಲೇರು ಶೈಲೇಶನ್ ಬರ್ಸ ಇಜ್ಜಿ ಕಮ್ಮಿ ಪನೊಂದುಲ್ಲೇರು ಇತ್ತೆ ಕಮ್ಮಿ ಬರ್ಸ ಇಜ್ಜಿ ಇಂಚಿಲ ಕಡಿಮೆ ರಾತ್ರಿ ಪುರ ಕೊಡೆ ಪುರಂತ ಜೋರು ಇತ್ತು ರಾತ್ರಿ ಬರ್ಸ ಜೋರು ಅಂಡ ನೆಟ್ವರ್ಕ್ ಲ ಕಿಕ್ಕು ಚೆಂಕ್ಲಿ ಬಾರಿ ಬರ್ಸ ಮಾರ್ರೆ ಒಂತೆ ಕಮ್ಮಿ ಆವಡ್ ಬಂದ್ರೆ ಅಂದೆ ಕಮ್ಮಿ ಆಂಡತ್ತೆ ಬರ್ಸ ಕಮ್ಮಿ ಆಂಡೆ ನನ್ನ ಪಂಡ್ರ ಜಿಮ್ ನವರಾತ್ರಿ ಪುರ ಬರು ಲೊಕೇಶನ್ ಗುಡ್ ನೈಟ್ ಬಾಯ್ ಬಂದ್ರೆ ಗುಡ್ ನೈಟ್ ಲೊಕೇಶನ್ ಇರೆಗ್ಲ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಅಷ್ಟ ಥ್ಯಾಂಕ್ಸ್ ಅವೇ ಬತ್ತನಾಯ್ಕ ಸೆಲೆಕ್ಷನ್ ಬೇಲೆ ಉಂಡ ಬೇಲೆ ಆಂಡ್ ಬರೋದಿಲ್ಲ ಬೇಲೆ ಆಂಡೆ ನಿಜ ಬೇಲೆ ನೈಟ್ ಬಿಸಿ ಪರತ್ತ ಫುಲ್ ದಾದೊಂಡೆ ನೀ ಸ್ಪೆಷಲ್ ಲೈಕ್ ಕೊಡ್ತೇವೆ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಲೈಕ್ ಕೊರ್ನೆ ಐತಿ ನನಂಜಿ ಕೊರ್ಲೆ ಇತ್ತುಂಡವೇ ಲೈಕ್ ಏನು ರೆಡ್ ಬೇರೆ ರೆಡ್ ಲೈಕ್ ಸೈಲೇಶನ್ ಇತ್ತುಂಡ ಒಂಜಿ ಕೊರ್ಲೆ ಒಂಜಿ ಕೊಡ್ತಾರದು ನನಂಜಿ ಕೊರ್ಲೆ ಅತ ಅಂಚ ಕೊರ್ಬಣ ಮಾತೆಲ್ಲ ಕೊಡ್ತೀರಿ ಜನಲ್ಲೇರು ಇರ್ಲರು ಪಾತಿರ್ಲಿ ಇಂಚಿ ರೊಟ್ಟಿ ಓದಿ
3 ಜನ ಇದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ ಲೈಕ್ ಮಾಡಿ. 3 ಜನ ಇದ್ದೀರಾ ಬನ್ನ ಗೋರಿ ತೋಜಿ ನೀವು ಡಬಲ್ ಟೈಪ್ ಡಬಲ್ ಟೈಪ್ ಮಾರೆ ಡಬಲ್ ಟೈಪ್ ಪತ್ತು ಅಂದಿಯೇ ತೋಟಕ್ಕೆ ಮರ್ದು ಪೂರ ಸರಿ ಆಪುಜಿ ಬರ್ಸ ಇತ್ತಂಡ ಇಲ್ಲ ಇರೇ ತೋಟ ಉಂಡೆ ಇರ್ನಾಂಡ ಮರ್ದು ಪೂರ ಅಂಡ ಮತ್ತೆ ಮಸ್ತ್ ಕೊಟ್ಟು ರೋಗ ಉಂಡಿ ಸರ್ತಿ ಪಂಡ ಬೇಗ ಬರ್ಸ ಸ್ಟಾರ್ಟ್ ಆತನತ್ತ ಕೆಲ ಮರ್ದು ಪಾತ್ ಜಿತ್ತೆ ಕೆಲ ಮರ್ದು ಪಾಡೊಂದುಲ್ಲೇರು ಗಿರಗುಂಡೆ ತೋಟ ಇರ್ನಾಂಡ ಮರ್ದು ಎಂಕ್ಲೆ ತೋಟ ಇಜ್ಜಂಚ ಎಂಕ್ಲೆ ಮರ್ದದ ಟೆನ್ಷನ್ ಇಜ್ಜಿ ದಾದೆ ಕಜ್ಪು ಅಂದ್ರೆ ಎಂಕ್ಲೆ ಕಜ್ಪು ಎಗ್ ಕೆತ್ತಿ ಇರೆಗ್ದಾದ ಕಜ್ಪು ಸೆಲೆಕ್ಷನ್ ದಾದ ಕಜ್ಪು ಸರ್ವೇಶ್ ಆಚಾರ್ಯ ಹಾಯ್ ಬನ್ನದಲ್ಲಿ ಹಾಯ್ ಸರ್ವೇಶ್ ಅಣ್ಣ ಎಂಚಲ್ಲರು ಶೈಲೇಶನ್ನ ಒಂತೆ ಉಂಡಿಗೆ ತೋಟ ಅಂದೆ ಮರ್ದ ಬುರ್ದ ಆಂಡ ಇರ್ನ ಆಂಡು ಬನ್ನೊಂದುಲ್ಲೇರು ಏಪ ಇನಿ ಆಯ್ನೆ ಮತ್ತು ಬೇಗ ಆತಂಡ ಇರ್ನ ಸರ್ವೇಶನ್ನೇ ದೂರ ಬಯರು ಹಾಯ್ ಪಂಡದು ಹಾಯ್ ಸರ್ವೇಶನ್ನ ಲೈವ್ ಬತ್ನಾಯ್ಕು ಥ್ಯಾಂಕ್ಸ್ ಲೈಕ್ ಕೊರ್ಲೇನ ಲೈಕ್ ಕೊರ್ಲೆ ಸರ್ವೇಶನ್ನ ಸೂಪರ್ ಇರ್ಕೇನಂದಲ್ಲ ರೆಂಕುಲ ಸೂಪರ್ ಸೂಪರ್ ಶೈಲೇಶನ್ನಾಗ ವೆಜ್ಜಿಗೆ ಅಲ್ಲ ವಾಣಿ ಅಕ್ಕ ಬರ್ತಿರು ಹಾಯ್ ಸಿಸ್ಟರ್ ಅಂಡ್ ಬ್ರದರ್ ಕೇನಂದಲ್ಲೇರು ಹಾಯ್ ಹಾಯ್ ವಾಣಿ ಅಕ್ಕ ಎಂಚಲ್ಲರು ಎಂಚುಂಡು ವರ್ಷ ನಿಕ್ನೂರುಡು ಸರ್ವೇಶನ್ನ ಒಂಜಿ ಲೈಕ್ ಕೊರ್ಲೇವೆ ವಾಣಿ ಅಕ್ಕ ಒಂಜಿ ಲೈಕ್ ವಾಣಿ ಅಕ್ಕ ಒಂಜಿ ಲೈಕ್ ವಾಣಿ ಅಕ್ಕ ಬರ್ನಾನೆ ಕೊರೊಂದು ಬರ್ಪೇರು ಹೆಂಗೆ ಗೊತ್ತಾಂಡ ಕೊಡ್ತೇರು ಸರ್ವೇಶನ್ನ ಲೈಕ್ ಕೊಡ್ಲೆ ಸರ್ವೇಶ್ ಶೈಲೇಶ್ ಮೆಗ್ಗೆ ಬಲ್ಲ ಏನ ಮಾರೆ ಸೇಮ್ ಉಳ್ಳೇ ರಂಚಾನೆ ಶೈಲೇಶನ್ನ ಉಲ್ಲಾರ ಸೇಮ್ ಪುದು ರಂಚನುಂಡು ವಾಣ್ಯಕ್ಕ ಉಲ್ಲಾರ ಅರಿಜ್ಜೆರ ಅಂದ್ ಮಾರೆ ರಡ್ಡು ಸರ್ತಿ ದಾಂಡ್ ಬನ್ನೊಂದುಲ್ಲೇರು ಮರ್ದು ರಡ್ಡು ಸರ್ತಿ ದಾಂಡೆ ಇನ್ಯಾ ತುಂಬ ಆದಿತ್ತನ ಹುಷಾರುಲ್ಲ ಬರ್ಸ ಕಮ್ಮಿ ಇನಿ ಬೊಲ್ಪುಗು ಮಾತ್ರ ಬತ್ತಿನಿ ಬರ್ಸ ಒಂದುಲ್ಲೇರು ಅಂದೆ ಇಂಚಿ ಬೊಲ್ಪುಗು ಇತ್ತುಂಡು ರಾತ್ರಿ ಎತ್ತನು ಕೂಡ ಬಯ್ಯಾಡಿ ಇತ್ತುಂಡು ಇತ್ತೆಜ್ಜಿ ಇತ್ತಂತ ಕಪ್ಪೆಲನಿಗೆ ಏನೊಂದುಂಡು ಸಾಂಗು ಬರ್ಸ ಕಡಿಮೆ ಉಂಡು ಶೈಲೇಶನ್ನ ಆರೋಡೆ ಬೇರು ದೂರ ಬೇರು ಸರ್ವೇಶನ್ನೇ ಮೆಗ್ಗೆ ನೀರ್ನ ಪುದುರು ಒಂಜಿಲಕ್ಕುಂಡ ಒಂಜಲಕ್ಕೆ ಎತ್ತುಂಡ ಮೆಗ್ಗೆನ ಅಂಚತ್ತು ಪುದುರು ಅಮ್ಮರ್ದಕ್ಕೆ ವಾಣಿಯಕ್ಕ ದಾದ ಸ್ಪೆಷಲ್ ಲೈಕ್ ಒಲ್ಪ ಕೊರ್ಪು ನನ್ನೇರು ಏಕೆನಂದಲ್ಲೇರು ಲೈಕ್ ಡಬಲ್ ಟ್ಯಾಪ್ 2 ಸರಿ
ಒತ್ತಲೆಗೆ ಮೊಬೈಲ್ ಅವು ಸ್ಕ್ರೀನ್ ಟಪ ಟಪ ಒತ್ತಲೆ ಲೈಕ್ ಬರ್ಪುಂಡವಳು ಸರ್ವೇಶನ್ನ ಡಬಲ್ ಟ್ಯಾಪ್ ಮಲ್ಪಲೆ ಲೈಕ್ ಬರ್ಪುಂಡವೆ ಪಟತೆ ಮಿತ್ತಂಗ್ಲ ಚಿಕನ್ಗೆ ವಾಣಿ ಅಕ್ಕಾಗು ಓ ಸೂಪರ್ గా ಜಿಪ್ಪು ವಾಣಿ ಅಕ್ಕಗೆ ಏಪಲ ಚಿಕನ್ ಅನ್ನು ಮುರಲ್ನ ಚಿಕನ್ ಇನ್ನಿಲ್ಲ ಚಿಕನ್ ವನಸ ಬತ್ತಂಡ ಅವನ್ನ ಚಿಕನ್ ಅಟ್ಟ ಹಾ ಅಂಡ ಅನ್ನ ಪನಂದುಲ್ಲೇರು ದಾದ ಅಂಡ್ಗೆ ಅಂದ ಅನ್ನ ಪನ್ನೆ ಎಂಚಿನ ಗೊತ್ತು ಹಾ ಅಂದ ಅನ್ನೆ ಪನ್ನೆ ಅಂದಾರ ಶೈಲೇಶ್ ಅನ್ನೇನೇರ್ನ ಸರ್ವೇಶ್ ಅಣ್ಣನ ಸ್ಯಾಂಪನ್ ಗೆಸ್ ಸರಿ ಹೇಳ್ಜಾ ಯಾನ್ ಫಸ್ಟ್ ಗೆಸ್ ಮಾಡ್ತ ನಾವು ಕೂವಡ ಆ ಲೊಕೇಶನ್ ಬತ್ತೇರು ಕೂ ಬಂದಲ್ಲೇರು ಕೂ ಲೊಕೇಶನ್ ಮಾತರೆಗ್ಲ ಕೂ ಕೂ ರೈಲ ಮಾತರೆಗ್ಲ ಕೂ ಇದು ನಿನ್ ರೈಲ ಸಂಡೇ ಮಂಡೇ ಪೂರ ಚಿಕನ್ ಸಂಡೇ ಕೋಡೆದ ಪಂಡವು ಕೋಡೆದ ಚಿಕನ್ ಅತ್ತೆ ಅವು ಮಂಡೇ ವರ್ನಾಗ ಮಂಡೇ ಚಿಕನ್ ಕೋಡೆದ ಸಂಡೇ ಚಿಕನ್ ಇನ್ನಿತ್ತ ಮಂಡೇ ಚಿಕನ್ ಓ ದೇವ ಎಲ್ಲೇ ಗೋರಿಂದ ವೆಡ್ನೆಸ್ಡೇ ಚಿಕನ್ ಪುದರ್ ಲಾಯ್ಕುಂದು ಸಂಡೇ ಚಿಕನ್ ಮಂಡೇ ಚಿಕನ್ ಅಂದುಗೆ ಅಂದ ಅಂದ ಹೆಂಗ್ ಗೊತ್ತಂಡ ಕೋಡೆದ ಲೊಕೇಶನ್ ಕೂ ದೂರ ಬಯರು ಸಂಡೇ ಚಿಕನ್ ಮಂಡೇ ಚಿಕನ್ ಕೋಡೆ ಮಂಡೇ ಕೋಡೆ ಲೈವ್ ಲೇಜಿ ದಾಲೇಜ್ ಸರ್ವೇಶನ್ನ ಕೊರಿಯರ್ ಲೈಕ್ ನಿಗ್ಲೇನ ಊರುಡು ಡ್ರೆಸ್ ಕೊನಪೆರ್ಗೆ ಮತ್ತೆ ಅಂದು ಏರ್ ಡ್ರೆಸ್ ಕೊನಪುನು ಡ್ರೆಸ್ ಕಲ್ವೇರಾ ಅಮ್ಮನ ಸರ್ವೇಶನ್ನ ಏರು ಮಾರಿ ಡ್ರೆಸ್ ಕೊನಪುನು ಅಮ್ಮನ ಹೊರನಿತ್ತಿರತ್ತ ಡ್ರೆಸ್ ಕೊನಪ್ಪ ಅಲ್ಲ ವಾಣಿ ಅಕ್ಕಕ್ಕೆ ಏನಂದ್ರೆ ಕೋಡೆದಾನೆ ಲೈವ್ ಇಜ್ಜಂಡ್ಗೆ ಅರೆಗ್ ಹುಷಾರಿತ್ತು ಜೆ ಕೊರೆ ಅಂತೆ ಬಾರಿ ಕಂಟೆ ಬ್ರಬೇ ಕೋಡೆ ಸಂಡೆ ಅತ್ತೆ ಅಂಚೆ ಅಂಕ ಕೋಡೆ ಮಂಡೆ ಬೇನೆ ಎತ್ತುಂಡು ವಾಣಿ ಅಕ್ಕ ಕೋಡೆ ಸಂಡೆ ಅತ್ತೆ ಎಂಕ ಮಂಡೆ ಬೇನೆ ಮಾರೆ ಬೊಕ್ಕ ಆಯ್ಚ್ ಲೈವ್ ಲ ಬುಡ್ಚಿ ತಾಲ ಬುಡ್ಚಿಂದಾಂಡ್ ಬೊಕ್ಕ ನೆಟ್ವರ್ಕ್ ಲ ಎತ್ತುಜಿ ಬರ್ಸ ಬತ್ತಂಡ ಹುಷಾರ್ಲಿತ್ತು ಜೊತೆ ನೆಟ್ವರ್ಕ್ ಪೂರ ಇಪ್ಪುಜಿ ಲೈವ್ ಮಲ್ಪರ ಆಪುಜಿ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಬರ್ಸ ಪೂರ ಎತ್ತಂಡ ಆಪುಜಿ ಇನ್ನಂತ ಬಲ್ಕಿರು ಅಂಚೆ ಲೈವ್ ಮಲ್ದನೆ ಮತ್ತಿತ್ತರ ಮಸ್ತ್ ಮೋಡ ಎತ್ತಂಡ ನೆಟ್ವರ್ಕ್ ಹಿಕ್ಕುಜಿ ನೆಟ್ವರ್ಕ್ ಕೇಜ್ ಬೇರೆ ಡ್ರೆಸ್ ಕಲಿಯ ಬಂದಿರತ್ತೆ ಸರ್ವೇಶನ್ನ ದೂರ ಹೋಯರಿ ಡ್ರೆಸ್ ಕೊನೊಪ್ಪರಿಗೆ ಅತ್ತೆ ಬಂದದ್ದು ಏರಿ ಎಂಕುಲ್ ಕೊನೊಪ್ಪುಜೆ ಓದಿಯ ಅನ್ ಪಂತ್ರಕ್ಕೇನಂತ ಡ್ರೆಸ್ ಕಲ್ವೇರು ಬರುಲ್ಲೇರದ್ದು ಅಂದೆ ಎಂಚ ಅಂಡು ಬ್ರದರ್ ಕಡಿಮೆ ಅಂಡಿ ವಾಣಿ ಅಕ್ಕ ಅವರ ಅಂಚನಿ ಏನ ಮಂಡೆ ಅಲ್ಲ ಅಂಕು ನೀನ ಬಂತ ಆಜಿಡ್ದು ಇತ್ತು ನಾ ಪೂರ ಕೊನೊಪ್ಪೆರಿಗೆ ಓ ಸರ್ವೇಶನ್ನ ಇರೆಗೆ ಏರ್ ಪನ್ನಿ ಮಾರ್ರೆ ಈ ರಚ ತೆಲ್ಲಾರ್ಡೇರ ಸಂಬಂಧಿಕರ ರಿಪೋರ್ಟ್ ನಿಗಲ್ನ ಸಂತೋಷ ನಂಗೆ ಸಂಬಂಧನ ಇಪ್ಪಡು ఇప్పుడు ಅಂದ್ಯ ಮುರಾಣಿ ಎಂಕಲ್ ನಾಲ್ ಅಂಚೆ ಒಂಚೂರು ಅಕರಗೆ ಕೊನೊತ್ತೇರಿಗೆ ಆಜಿಡ್ದು ಡ್ರೆಸ್ ಪೂರ ಕಲ್ವೇರ್ ಕೊನತ್ತೇರ ಅತ್ತು ಒಂಚೂರು ಮುಲ್ಪದಾಗ್ಲೆ ಕೊನೊತ್ತೇರ ದಾದ ಅನ್ ಗೊತ್ತುಜಿ ಗೊತ್ತುಜಿ ನನ್ ಗೊತ್ತುಜಿ ಒಟ್ಟು ಕೊನೊತ್ತೇರಿಗೆ ಎಂದು ಸುದ್ದಿ ದೇಂದ್ರ ನಮ್ಗೆ ಸಂಬಂಧನ ಮನೆ ಕೊಲ್ಲಾರ ಲೊಕೇಶನ್ ಕೂಪಾಡ್ದು ಯಾರು ವಾಕಿಂಗ್ போயிರ ಅಂದು ಅದು ಮೆನ್ಷನ್ ನಾಯಕು ಲೈವ್ ಬೇರೆ ಲೊಕೇಶನ್ ಉಳ್ಳೆ ಬಂದ್ರೆ ರಾಣ್ಯಕ್ಕೆ ಇತ್ತಲ್ಲ ಪಾತೇರ್ಲೆ ಪಾತೇರ ಒಂದು ಇಪ್ಪಲೇರು ನಾನು ಏಮಕ್ಕ ಒಯ್ದು ದನವರಡ ಅಂದೆ ವಾಣ್ಯಕ್ಕ ಪಾತೇರ ಒಂದು ಇಪ್ಪಲೆ ಯೋಕ್ಲ ಎಂಚಲ್ಲೇರಿ ಸರ್ವೇಶನಕ್ಕೆ ಏನಂದಿಲ್ಲ ನಿಕ್ಲಿಗೆ ಒಂಜಿ ಪತ್ತರ ಜಾಕ್ಲೇನು ಮಾರ್ರೆ ಅಂದು
ಎಂಗ್ಲೇ ಗೊತ್ತಿಜ್ಜಿ ಎಂಗ್ಲೇರ ಪಂಪನ ಏರು ಒಲ್ಪ ದಾದಂದು ಕರೆಕ್ಟ್ ಗೊತ್ತಿಜ್ಜಿ ಗೊತ್ತುಜ್ಜಿ ಏರುಂದು సరేషన్ ఇది తెల్లారు పరిచయం ఉండా ఇప్పుడు వాని యొక్క బాల్య దాదా మళ్తుందిలే బాల్య జెత్తే వాని యొక్క జెత్తే జెత్తే హుషారులేరు పని అందులేరు వాని యొక్క అలా జోకులు హుషారులేరు పండేరు ಅದೇ ಶೈಲೇಶನ ಅಂದೆ ಹೌದಾ ಕೊನಪ್ಪನ ಹೌದಾದ ಗೊತ್ತು ಯಾವಾಗಲಕ್ಕೆ ನೋಡಿ ಶೈಲೇಶನ್ನ ಅವು ಮುರಾನೇರು ಸುದ್ದಿ ಆದಿತ್ತು ನಂಚ ಡ್ರೆಸ್ ಇಜ್ಜಿಗೆ ಆಜಿರ್ದಿನ ಡ್ರೆಸ್ ಇಜ್ಜಿಗೆ ನಂಚ ಸುದ್ದಿ ಆದಿತ್ತು ಇಲ್ಲ ಬೈದು ಜೇರು ದಾದ ಏನಂದು ಗೊತ್ತಾಯ್ತು ಬೊಕ್ಕ ಕರೆಕ್ಟ್ ಆಯ್ತಾ ಕಂಪ್ಲೀಟ್ ಸ್ಟೋರಿ ದಾದಂದೆ ಗೊತ್ತಾಗ್ತದೆ ಕಲ್ಲುವಿರಂದೆ ಪನರ ಕೂಡ ಒಂಚೂರು ಏನಂತಾರೆ ಹುಷಾರಿಜ್ಜನಿಗೆ ಹುಷಾರಿಜ್ಜನ ಡ್ರೆಸ್ ಕೊನಪ್ಪಾರ ಅಂಚತ್ತಿಯೇ ಮಂಡೆ ಬರ ಸರಿಜ್ಜಿಂದ ಬೊಕಿ ಅಕ್ಕಲ್ ನಂದು ಗೊತ್ತಾಪುಂಡ ಡ್ರೆಸ್ ಅಂಚ ಅಂಚ ಬೊಕಿ ಏನ ಅಕ್ಕ ಸೀದಳು ಕೊನಪ್ ನತ್ತು ಮಂಡೆ ಸರಿ ಸೀದಳು ಕೊನಪ್ ನತ್ತು ಅಂತೆ ನೆಟ್ಟು ಕೊನಪ್ ಅಂಚತ್ತ ಮಾರ್ರೆ ಅವಿನಾಶ್ ಅವಿ ವನಸ್ ಅಂಡಕ್ಕೆ ನಂದುಲ್ಲೇರು ವನಸ್ ಆತುಜಿ ಹಾಯ್ ಅವಿನಾಶ್ ಅನ್ನ ವನಸ್ ಆತುಜಿ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲವೆ ಅವಿನಾಶ್ ಅನ್ನ ಬೊಕ ಎಂಚಲ್ಲಾರು ಲೈವ್ ಬತ್ತನೆ ಟ್ಯಾಂಕ್ಸ್ ಅವಿ ವಿನೇಶ್ ನಂಗೆ ಲೈಕ್ ಕೊರ್ಲವೆ ಓ ಬೆದ್ರವಾಲ್ಕೆದ ಜವನಿಯರು ಒಟ್ಟುಗು ಆವೋಡು ನಿರ್ಮಲ್ ದಿವೋಡಾಯಗು ಅಂಚನ ಗುರ್ತುಂಡಿಯಾ ಅರೆ ಗುರ್ತುಂಡಿಯಾ ಓ ಇರ್ ಬೆದ್ರಾಲ್ಕೆ ಬರ್ಪಾರ ಏರು ಮಾರ್ರೆ ಇಲ್ಲೇ ಪೂರ ಗೊತ್ತುಂಟು ಕರೆಕ್ಟ್ ಎಕಡೆ ಒಂಜೇರ ಬತ್ತೇರು ಮಾರ ಯಾರು ಪಂಡಿಜೇರ್ದಲ್ಲ ತೆಲ್ಲೋಡ ಕರೆಂಟ್ ಇಜ್ಜೆ ಕೆಂಡಿರು ಇರು ಏರುಂದ ಪನ್ಲೆ ಮಂಡ ಆರು ಬಂದಿಜ್ಜೆ ಏರುಂದು ಇಂಕ್ಲೆ ಗುರ್ತಾಪ್ ಜೊತೆ ಕಂಡಕ್ನ ಮಾತ್ರ ಪರಿಚಯ ಅಲ್ಲ ಆನೆ ಕಿತ್ತೆ ಬಾಯ್ ಬಿಡಿಯರು ಅಪಗ ಓರ ಎಂಕಲ್ ನಂಚಿಲ್ಲ ಡ್ರೆಸ್ ಕಂಡುದು ಕೊನೋಪೆದೇರು ಗ್ಯಾಪಂಡ ನಿಗ್ಲ ಅಲ್ಪದಕ್ಲೆ ಹೆಂಚಿ ಬತ್ತು ನಂದು ವಾಣಿ ಅಕ್ಕ ಆಗ್ಲೇ ನಿಂಚಿ ಗಿಡ್ತಾರ ಅಂದಿರು ಅಪ್ಪ ಹೆಂಚಿ ಬತ್ತು ನಂದು ಇಂಚಿ ದಂಚಿ ಗಿಡ್ಪಡ ಇಪ್ಪಡಪ್ಪನ ಕೂಡ ನಿಗ್ಲ ಹಂಚಿ ಗಿಡ್ತುಂಡ ಬಂದು ಅವಿನಾಶನ್ನೇ ಹಾ ಪನಂದಲ್ಲೇರು ಅವಿನಾಶನ್ನ ಬೊಕ್ಕ ವಿಶೇಷ ಲೈಕ್ ಕುರಿಯರಿ ಅವಿನಾಶನ್ನ ನಿಕ್ಲೋರ 2 ಜನಕ್ಕೆ ನೋಡು 2ಕ್ಕೆ ನೋಡು ಎರಡಿಗೆ ನೋಡು ವಾನ್ಯಾಕ ಇಜ್ಜಪ್ಪ ಬಂದ್ರೆ ಇಂಚಿಗಿರ್ತು ಜೇರ್ಗೆ 16 ಗಂಟೆಗೆ ಉಂತುಲೆ ಅಲ್ಪ ಪನೊಂದುಲೆ ಶೈಲೇಶನ್ನೇ ಒಲ್ಪ ಒಂತೊಡಿ ಅಯ್ಯ ಕಾಡು ಅಲ್ಪ ಉಂತನೆಗೆ ಮನ್ಪದ ಸೈದ್ ನಂಗೆ ಪೂರ ಅರಿವೇರು ಓ ಈರ್ನ ಬುದಾರ ಸರ್ವೇಶ ಮಾರ್ರೆ ಈರ್ನ TVS ಸ್ಟಾರ್ ಸಿಟಿ ಪ್ಲಸ್ ಬೈಕ್ ಯಾನೆ ಜೊತೊಂದುನು ಓ ಈರ್ನ ಬೈಕ್ ಇದೆ ತುಂದಾರ ಹಾ ದೇವೇಂದ್ರನ ರಿಲೇಷನ್ ಆರು ಹಾ ಯಾ ಫೈನ್ ಅವು ಉಂಡ ಬೈಕ್ ಇತ್ತ ಇರ್ಡ ಈರ ಮಾರ ಈರ್ನ ಪುದಾರ್ ಗೊತ್ತು ಜಿರೇನ್ ತೂದು ಪುರ ಅಂತ ಪರಿಚಯ ಉಂಡೆ ಪುದಾರ್ ಗೊತ್ತು ಜೊತ ಎಂಚ ಉಂಡಿತ್ತೆ ಬೈಕ್ ಬೈಕ್ ಎಂಚುಂಡಿ ಅಂಡ್ ಬೈಕ್ ಕೇ ನೋಡ್ಚ ಬೊಡ್ಚಿದೇವೇರೆ ಎಂಕುಲ್ ನಾವು ಇಲ್ಲು ರೋಡು ಸೈಡ್ ಬಂದಿಲ್ಲ ವಾಣಿ ಅಕ್ಕ ಇರ್ಕುಂಟು ಪುರ ಬಿದಾಯ ಪಾಡೊಡ್ಚಿ ಉಲಾಯ ಪಾಡ್ಲಿ ವಾಣಿ ಅಕ್ಕ ಕುಂಟು ಪುರ ಬಿದಾಯ ಪಾಡೊಡ್ಚಿ ಎಂಕಲ್ನಲ್ಲ ರೋಡು ಸೈಡ್ ಡೇ ಮಾರಿ ಮುಲ್ಪ ಬಾರಿ ಇಟ್ಟು ಎಂಕಲ್ ಅಂಚ ಮೈನ್ ರೋಡ್ ದಲತ್ತು ಮೈನ್ ರೋಡ್ ಅತ್ತು ಪಂಡ ರೋಡ್ ಪುರ ಲಾಯ್ಕ್ ಉಂಡತೆ ಸೀದ ಡೈರೆಕ್ಟ್ ಬರ್ಪೇರು ಅವರ ಗುಜಿರಿ ದಕ್ಕಲು ಸರ್ವೇಶನ್ನ ಉಲ್ಲಾರ ಎಂಚೊಂಡಿ ಬೈಕ್ ఉండు సూపర్ పనుందులేరు సూపర్ సూపర్ ఇప్పాడు అవి ఆరేగి అయితే రుణ అవుతుంది సరే సార్ నాకు స్టార్ట్ స్టార్ట్ అవ్వండి బైక్ ಇರಿಂಚಿ ಬರೋಂದು ಇಪ್ಪರತ್ತ ಬೆದ್ರಾಳ್ಕೆ ಪುರ
ನೀರತ್ತ ತೆಲ್ಲಾರ್ದಂಚ ಗುರ್ತೊಂಡು ಪೂರ. ಏನು ಆತು ಕರೆಕ್ಟ್ ಪನ್ನಡ ತೆಲ್ಲದ ಗೊತ್ತಿತ್ತು ನಂಗೆ ಹೊಡತ್ತ ಅಂತ ಗೆಸ್ ಮಾಡ್ತೆ ಅಲ್ಲ. ಅವಿನಾಶನ್ನೇ ದೂರ ಹೋಯ್ರು ಮಾತ್ರ ಅವಿದ್ಯರಾನ್ ಮಿಸ್ಸಸ್ ಸಪೋರ್ಟ್ ಮಾಡ್ತಾರೆ ಬೇರೆ 5 ಜನ ಐಡಿಲೇರು. ಸರ್ವೇಶ್ ಅಣ್ಣ ಉಲ್ಲಾರ, ಶೈಲೇಶ್ ಅಣ್ಣ ಉಲ್ಲಾರ, ವಾಣ್ಯಕ್ಕ ಉಲ್ಲಾರ, ಕಮೆಂಟ್ ಮಾಡಲಿ. 3 ಜನ ಗೊತ್ತು ಏಮಕ್ಕದಾನೆ ಬೈದಿದ್ದೀರಿ ನೀ ಏಮಕ್ಕನ ಎಲ್ಲ ಬಿನ್ನೇರಲ್ಲ ಇರ್ಗಿ ಸರ್ವೇಶನ್ ಉಪದ್ರ ನಾಂದ್ ಬರೋದಿಲ್ಲ ಏನಾಯ್ತು ಉಪದ್ರ ದಾದ ಉಪದ್ರ ಉಂಡು ಬೈಕ್ ಸ್ಟಾರ್ಟ್ ಆಗಿದೆ ಹಾ ಒಂಚಾನ ಎಂಕ ನೆನಪಿತ್ತುಜಿ ನೀರೇನು ತಿಂಕ್ ಹಾ ಉಪದ್ರ ಇಪ್ಪಡು ಅಂದಂದು ಉಪದ್ರ ದಾದ ನಿತ್ತಿನ ಮುಲ್ಪ ಆಚೆ ಬೈಕ್ ಸ್ಟಾರ್ಟ್ ಆಗೊಂದಿತ್ತು ಬಾರಿ ಶೋಕ್ ಇತ್ತು ಮಾತ್ರ ಬೈಕ್ ಇಲ್ಲ ಅದ ಬೈಕ್ ಓದಿ ಸ್ಕೂಟಿ ಅದನ್ನ ಉಪದ್ರ ಇಪ್ಪಡು ಅಪಗಕ್ಕೆ ಎನ್ನಂಡ ಆತು ಮಾರೆ ಬಲ್ಮೆದಲ್ಡ ದಲ ಬಂತು ದಲ ಸೊಲ್ಯೂಷನ್ ಕೊಡ್ತು ಅಪುರ ಆಯ್ತು ಕಾಣುತ್ತದೆ. ಎರಡು ಜನ ಉಲ್ಲಾರು ಕಮೆಂಟ್ ಮಾಡಲಿ. ವಾಣಿ ಅಕ್ಕ ಪೋಯರ ವಾಣಿ ಅಕ್ಕ ಉಲ್ಲಾರ ಬೋಲ್ ಯಾರಿಜ್ಜೇರು ಮಾಡಿ ಎರಡು ಜನ లేరు ಮನೆ ಪೂಜೆರು ಮೆತ್ತು లేరు ಚೂರು ತಿರ್ತು ಅಲ್ಲಿ ಪಾತಿರ್ಗ ಹೂ ಪಡ್ಲಿ ಇರೋದ ಮೆಷನ್ ಹೂ ಹೊಡೆದರದ ದೂರ ಇರು ಲೊಕೇಶನ್ ಕೂಬಾರ್ದು ಆಂಡೆ ವನಸ್ ದಾದೆ ಸ್ಪೆಷಲ್ಗೆ ಏನಂದ್ಲೇರು ವಾಣಿ ಅಕ್ಕ ಕೆತ್ತಿಗೆ ಚಿಪ್ಪಿನಿ ಜನ ವನಸ್ ಆತಜ್ಜಿ ಶೀರ ತಿಂದೇವೆ ಶೀರ ಇತ್ತು ನಿತ್ಯ ಚೂರು ಯಾಕಡೆ ಇರ್ಬರ್ನ ಚೂರು ಲೇಟ್ ಆಡು ಮುಗ್ಗಿ ನಾನು ಶೀರಾ ಇರ್ಬರ್ನ ಮುಗ್ಗಿನ ಅದೇ ಇರು ಬೇಗ ಅರ್ಪಾರ್ಡ್ ಇತ್ತು ಮನೆ ಕಣ ಸಂಡೆ ಇನ್ನು ಲೇಟ್ ಆತ ಇತ್ಯಾದಿ ఇప్పుడు ಗಂಟೆ ತಂಡು ಮತ್ತೆ 10 ಆತು ಜೋಡ ಸಿಸ್ಟರ್ ಬೊಕ ಅಂತ ಏನಂದ್ರಲ್ಲ ಪಾತಿರಲ್ಲ ಎನ್ನದಾಲೆಜ್ಜಿ ಪೂರಾ ಇರೇನನಿ ಮನಸ್ಸು ಬರ್ಪ ಕೋರಿಯತ್ತೆ ಇಲ್ಲ ಮನಸ್ಸು ಮುರಾನಿ ಪೋಯಿನತ್ತ ಮುರಾನಿ ಪೋಯಿನತ್ತ ಕೂಡ ಏನಿಲ್ಲ ದಾಯಿ ಅರೆ ಪೊಕ್ಕಡೆ ಇನ್ನಿಲ್ಲ ಪೋಯಿ ಇನಿ ಕೋರಿಯತ್ತ ಮುರಾನಿ ಗಂಡು ಓ ಏಮಕ್ಕ ಬರ್ತೀರು ಸಿಸ್ಟರ್ ಏನನ್ನ ಮರತರ ಅಂದು ಅಲ್ಲ ನೀನು ಮರತರ ಅಂದು ಬಂದಂದಲೇರು ವಾಣಿ ಅಕ್ಕ ಇಜ್ಜಿ ಮರದ್ದಿಜ್ಜಿ ಕೋಡೆಯವೇ ಅಲ್ಲ ಏಮಕ್ಕ ಬರ್ತೀರ ಹಾಯ್ ಅಣ್ಣ ಅಕ್ಕ ಹಾಯ್ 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 ಎಂಚಿಲ್ಲರಕ್ಕ ಏಮಕ್ಕ ಬಾಳೆ ಅಲ್ಲ ವಾಣಿ ಅಕ್ಕ ಬಲೆ ಬಂದಂದಲೇರು ಮರ ಏರೆಲ್ಲ ಮರಪ್ಪುಜ್ಜಿ ದಿನೋ ನೆನಪಂತಂದಿಪ್ಪ ಏಮಕ್ಕ ಎಂಚಲ್ಲ ರೀ ಒನ ಸಂಡೆ ದಾದಾ ಸ್ಪೆಷಲ್ ಸೀರಾ ಎಂಕು ಕೊರ್ಜರತ್ತೆ ಐಕವನ್ನಿ ಮದತ್ತರ ಸೀರಾ ಉಂಡಿ ಬಲೆ ಉಂಟು ಬಲೆ ಚೂರಂಡಲ್ಲ ಪಟ್ಟು ತಿನ್ನೋಡಿಗತ್ತೆ ಎಂಕೋರಿ ಪಂತೇರು ಮುರನಿ ಲೈವ್ ಉಡು ಚೂರಂಡಲ್ಲ ಪಟ್ಟು ಏನ ಪಂತೇರು ಏನ ಗೊತ್ತುಂಡಿ ಒಂಜಿ ಜನ ಎಂಕು ಪಂತೇರು ಮುರನಿ ಒಂಜಿ ಅಕ್ಕ ಪಂತೇರು ಅವು ಏನ ಪಂತನ ನುಪ್ಪು ಒರಿ ಉನ್ಪುನ ನೊಪ್ಪು 10 ಜನ ಉನ್ನೊಲ್ಲಿಗೆ 10 ಜನ ಉನ್ಪುನ ನೊಪ್ಪು ಒರಿ ಉನಾರ ಪೂಜಿಗೆ ಎಂಕೊಂಜ ಜನ ಮುರನಿ ಪಂತೇರು ಅಂಚ ಸೀರಾ ಉಂಡು ಬಲ್ಲೆ ಹೇಮಕ್ಕ ಉಲ್ಲಾರ
ವಾಣಿ ಅಕ್ಕ ಸೀರೆ ಉಂಡವೇ? ಸೌಖ್ಯ ಮೀನು ಕಜಿಪು ಪನಂದುಲ್ಲೇರು. ಮೀನು ಕಜಿಪ ಸೂಪರ್ ಮಾರ್ರೆ. ಲೈಕ್ ಕೊರ್ಲೆ ಮಕ್ಕ ಕೊರಿಯರ. ಥ್ಯಾಂಕ್ ಬ್ರದರ್ ಆ್ಯಂಡ್ ಸಿಸ್ಟರ್ ಬರೋಣ. ಥ್ಯಾಂಕ್ಸ್ ವಾಣಿ ಅಕ್ಕ, ಮಸ್ತ್ ಥ್ಯಾಂಕ್ಸ್ ಅವೇ. ದಾದ ಮೀನು ಮಕ್ಕಾಗ ಕೋಡೆದಾನ ಬೈಜಾರ್ ಲೈವ್ ಹೋಗು ಅಣ್ಣಿ ಕೋಡೆ ಸಂಡೆ ಐತೆ ಅಂಚೆ ಒಂಚೂರು ಮಂಡೆ ಬೇನೆ ಇತ್ತಂಡು ಬೊಕ್ಕ ನೆಟ್ವರ್ಕ್ಲ ಇತ್ತುಜಿ ಬರ್ಸ ಬರೋದು ಇತ್ತು. ಬರ್ಸ ಹೊತ್ತು ನೆಟ್ವರ್ಕ್ ಇಪ್ಪುಜಿ ಮುಲ್ಪ ಅಂಚ ಬೊಕ್ಕ ಬತ್ತಿಜ. ಸಂಡೆ ಪೂರ ನಿಗಲು ಪೂರ ಇತ್ತು ಜರಡ ನಿಗಲು ಪೂರ ಬಿಸಿ ಇತ್ತಂಡ ಚಿಕನ್ ಪೂರ ಇತ್ತಂಡ ಇಲ್ಲಾಡು ಪೂರ ಅಂಚೆ ಎಂಕುಲ್ಲ ಬತ್ತಿಜಿ ಒಕ್ಕ. ಪ್ರೀತಿ ಶಿವ, ವಾಟ್ ಈಸ್ ಯುವರ್ ನೇಮ್? ಮೈ ನೇಮ್ ಸುರೇಂದ್ರ. ಪ್ರೀತಿ ಅಕ್ಕ ಕೊಡ್ತೆ ಅನ್ನ ಕೊಡ್ತಾರೆ. ನನ್ನಂಜಿ ಕೊರ್ಲೆ ಒಂಜಾತ ಕೊರ್ತನು ನನ್ನಂಜಿ ಕೊರ್ಲೆ ಬಂಗುಡೆ ಮೀನಾ. ಸೂಪರ್ ಮಾರಿ ಸೂಪರ್ ಕಜಿಪ್ಪು. ವಾಣಿ ಅಕ್ಕ ಉಳ್ಳಾರ. ಪ್ರೀತಿ ಅಕ್ಕ ನೀವು ಕನ್ನಡ ತುಳುವ? బాలే చెత్తే ఏమక్క బాలే చెత్తే ఎక్కడ చెత్తే తెత్తే చోటు లక్కేనా అందు ఈర్న బాలే ఎంచెల్లేరు దాదాపు పేరు బాలే వాణి అక్క పోయారా? ವಾಣಿ ಅಕ್ಕ ಸಿಸ್ಟರ್ ಇರ್ದಾದ ಜಾಬ್ ಮಲ್ಪನು ಅಲ್ಲಿ ಜಾಬ್ ದಾಲೇಜ್ ಇಲ್ಲಡೆ ಮನೆಯಲ್ಲಿ ಜಾಬ್ ಪೂರ ಇಲ್ಲಡೆ. ಅನ್ನ ಇರು ಯಾನ ಗಾರೆದ ಬೇಲೆ ಗಾರೆ ಎಮ್ಮಕ್ಕನ ಬಾಲೆ ಜೈದಿರಾ? ಯಾನ್ ಗಾರೆದ ಬೇಲೆ ವಾಣಿ ಅಕ್ಕ ದೊಕ್ಕ ಎಮ್ಮಕ್ಕ ವಿಶೇಷ ಆಲೆತ್ತಿನ ವಿಶೇಷದ ಆಲೆತ್ತಿನ ಪನ್ಲೆ ಮಾರ್ರೆ ಪಾತಿರ್ಲಿ ಅಣ್ಣ ಬನಂದಲೇರು ವಾಣಿ ಅಕ್ಕ ಈದಾದ ಅಲ್ಪ ವಾಣಿ ಅಕ್ಕ ಈರೇ ಜಾಬ್ ಉಂಡೆ ಇತ್ತೆ ಕಡಿಮೆ ಮಸ್ತ್ ಕಮ್ಮಿ ಬೇಲೆ ಇತ್ತೆ ಬಾರಿ ಕಡಿಮೆ ಆಯ್ತು. ಕಲ್ಲು ಪೊಯ್ಯೆ ಪೂರ ಬಂದಾತ ಒಕ್ಕ ಕಲ್ಲುಗಳ ರೇಟ್ ಪೂರ ಜಾಸ್ತಿ ಉಂಟು ಪೊಯ್ಯೆ ಕಲ್ಲುಗೆ ಪೂರ ನನ್ನ ಪೂರ ಇಲ್ಲಿ ಕಟ್ಟಾರ ಬಾರಿ ಬಂಗ ಉಂಟು. ನಾನು ಇಲ್ಲಿ ಕಟ್ಟಾರ ಹೆಚ್ಚು ವಾಣಿ ಅಕ್ಕ ದಾದ ಅಲ್ಪನಿ ಜಾಬು ನಿಗಲಾಂಚಿ ಬೇಲೆ ಇತ್ತು ಪನ್ಲೆ ವಾಣಿ ಅಕ್ಕ
ವಿಶೇಷ ದಾಲ ಇಜ್ಜಿ ಅನ್ನ ಪನೊಂದುಲ್ಲೆರ್ ಏಮಕ್ಕ ಪನ್ಲೆ ವಿಶೇಷ ದಾಲೆಜ್ಜಿ ಬಂಡ ಎಂಚ ಇರು ಪನ್ನೋಡು ಎಂಗ್ಲಕ್ ಏನೋಡು ಪನ್ಲೆ ಪನ್ಲೆ ಇರು ಪನೊಂದಿಪ್ಲೆ ಎಂಕೇನೋ ಒಂದಿಪ್ಪೆ ಏಮಕ್ಕ ಇತ್ತಂಡ ಪನ್ಪೆ ಅವನೊಂದುಲ್ಲೆರ್ ಇತ್ತಂಡ ಪನ್ಲೆ ದಾಲ ಇತ್ತನ ಪನ್ಲೆ ಗಮ್ಮತ್ ಇತ್ತನ ಪನ್ಲೆ ಬೇಗ ಬೇಗ ಪನ್ಲೆ ಏಮಕ್ಕ ಲೈಕ್ ಕೊಂಜೆ ಕೊಡ್ತನ ಒಂಜಿ ಕೊರ್ಲೆ ಏನ ಹಸ್ಬೆಂಡ್ ದಾದ ಅನ್ಪೇರ ಏಮಕ್ಕ ನಾನು ತೆಲ್ಪು ಕೊಡ್ಚಾವೆ ಬೊಕ್ಕ ನೆರವೇರಿರೆಗ್ ಎಂಚಿನ ಒರ್ತಿಯ ತೆಲ್ಪು ನಂದು ವಾಣಿಯಕ್ಕ ಪೋದಾಂಡ ಅಂದ್ ಮಾರ್ರೆ ಆಡ್ ದಾದ ಬೆಲೆ ಅಂತ ಒಂದು ಲರ್ಕೆಂಡ್ ಯಾರು ಪೋದಾಂಡ ಪ್ರೀತಿ ಶಿವ ಮೂವಿ ಬಂದಲ್ಲೇರು ಪ್ರೀತಿಸುವ ಹೇಮಕ್ಕ ನಾಲ್ ಕೊಡ್ತಾರ ಓಕೆ ಓಕೆ ಥ್ಯಾಂಕ್ಸ್ ನಾಲ್ ಮೂವಿ ಪ್ರೀತಿ ಶಿವ ಏನ್ ಕನ್ನಡನ ತುಳುವ ಕೇಂಡೆ ಕಡು ಪ್ರೀತಿ ಶಿವ ಮೂವಿ ಬಂದಿರಿ ನನ್ ಗೊತ್ತು ಆರು ತುಳುತ್ತಾರ ಕನ್ನಡದಾರ ಅಂದ್ ಕೇಂಡೆ ಕನ್ನಡದವರ ತುಳಿನವರ ಅರ್ನ ಪುದಾರ್ದ ಕೇಂಡೆ ದಲ ಪಂಡಿಜೇರು ಚಾನಲ್ ಇದ್ರೆ ಹೇಳಿ ಬ್ಲೂ ಕೊಡುವ ನಿಮಗೆ ಟೈಲರಿಂಗ್ ಬೊಕ್ಕ ಬೀಡಿ ವಾಣ್ಯಕ್ಕ ಟೈಲರಿಂಗ್ಲ ಬೀಡಿ ಲಾಗೆ ರಡ್ ವೇಲರಿಗೆ ಟೈಲರಿಂಗ್ ಬೊಕ್ಕ ಬೀಡಿ ಏಮಕ್ಕ ಬಾಲೆಂಚಲ್ಲಿ ಬಾಳೆ ಜೈದೆಗೆ ಜೀದೆಗೆನ ದಾದೆ ಕಜಿಪ್ ಕೇಂಡರ ಏಮಕ್ಕ ದಾದ ಕಜಿಪ್ಪು ಎನ್ನ ಮಗೆಲ್ಲ ಲಕ್ಕಿತೆ ಉಚ್ಚಿಲ್ ಬರ್ತನು ಕೂಡ ಇತ್ತೆ ಬೀಡಿ ಪೂರ ಕಡಿಮೆ ಅತ್ತೆ ಕಡಿಮೆ ಇತ್ತೆ ಬೀಡಿ ಪೂರ ಕಡಿಮೆ ಬೀಡಿ ಕಟ್ಟುನ್ ಬಾರಿ ಕಡಿಮೆ ಇಂಚು ಓಲು ಇಂಚಿ ಪೂರ ಬಾರಿ ಕಡಿಮೆ ಆತನ್ ಫ್ಯಾಕ್ಟ್ರಿ ಬಂದಿತ್ತಿರದ ಫ್ಯಾಕ್ಟ್ರಿ ಇಜ್ಜತ ಬೀಜದ ಏಮಕ್ಕ ದಾದೆ ಎಂಚ ಉಲ್ಲಾರ್ ಕೇನ್ಯ ಏರೇನು ಯಾನು ಸೂಪರ್ ಯಾನು ಹುಷಾರು ಲೆಕ್ಕ ಹೆಂಗ ಹುಷಾರುಲ್ಲ ಕೊಡಂತೆ ಯಾರೇ ಕಂಟೆಲ್ ಬೇನಿತ್ತು ನಂಚೆ ಬೈದು ಜರ್ಬೆ ಲೈವ್ ಕೊಡೆ PUC ಅದು ಡೈರೆಕ್ಟ್ ಟೈಲರಿಂಗ್ ಬೊಕ್ಕ ಬೀಡಿ ವಾಯರ್ PUC ಆತನೇರ್ನ ಬಾರಿ ಬೇಗ ಬೀಡಿ ಕಟ್ಟಲ್ ಶುರು ಮಾಡಿದ್ಯಾರ ಯಾರು PUC ಅದು ಬೊಕ್ಕ ಬೀಡಿ ಕಟ್ರ ಶುರು ಆಯ್ತು ಬೀಡಿಲ ಟೈಲರಿಂಗ್ಲ ಸೆಕೆಂಡ್ PUC ಆತನ ಮಾರ್ರೆ ಎನ್ನಾತುಲ್ಲಾರೆ ಯಾರ್ಲ ಚೂರು ಚೂರು ಕಟ್ಟುನ ಚೂರು ಚೂರು ಕಟ್ಟುನ ಒಂಡೆ ಎಂಚೆವು ಅಂಚೆ ಆಪುಂಡೆವು ಚೂರು ಚೂರು ಕಟ್ರ ಚೂರು ಚೂರು ಒಯ್ಪು ನಂಡಕ್ಕೆ ಅಂದೆ ಅನ್ನು ಕೆಲವು ಪನ್ಪೇರೆ ಚೂರು ಚೂರು ಬೀಡಿ ಒಯ್ಪೆ ಅಂದು ಇರು ಹನ್ಪರ ಚೂರು ಚೂರು ಕಟ್ಟುನಂತ ಇರ್ನ ಕಾಮಿಡಿ ಮಾರ್ರೆ ಚೂರು ಚೂರು ಕಟ್ಟುನ ಎಂಚವು ಕಟ್ಟುಂಡು ಹೊರ ಒಂಜಿ ಬೀಡಿ ಕಟ್ಟುನ ಫುಲ್ ಕಟ್ಟೋಡೆ ಚೂರು ಚೂರು ಕಟ್ರ ಅವನ ಚೂರು ಚೂರು ಒಯ್ಪಾರಂಡ ಅಪ್ಪು ಅದ ಅರ್ಥ ಆಂಡ ಎಂಕ್ ಅಂಡ ಕಾಮಿಡಿ ಮಲ್ತನ ಅರಡಂಜಿ ಪಾತೇರ್ನಿ ಹೆಮ್ಮಕ್ಕ ಕೋರಿ ಬನಂದಲ್ಲಿ ಕೂಡ ಏನೇ ಕೋರಿ ಅರೆ ಮೀನತ್ತ ಒಂತೆ ಒಂತೆ ಅಂದಿ ಹೆಂಗ್ ಗೊತ್ತಾಂಡಿ ಆನಂಜಿ ಪಕ್ಕ ಪಾತೇರ್ನಿ ಕಾಮಿಡಿ ಆತೆಂಚು ಕಾಮಿಡಿ ಪಾತೇರ್ ಗಂದ ಚೂರು ಚೂರು ಬಣ್ಣ ಗೊತ್ತಾಂಡು ಒಂತೆ ಒಂತೆ ಅಂದ್ ಏನು ಬೀಡಿ ಕುಶಾಲ್ ಬೋರ್ಡ್ ಅತ್ತೆ ಬ್ರದರ್ ಅಂಡ್ ಸಿಸ್ಟರ್ ಅಂದಿ ಕುಶಾಲ್ ಬೋರ್ಡು ಲೈಫ್ ಖುಷಾಲ್ ಇತ್ತು ಮತ್ತ ಟೆನ್ಷನ್ ಇತ್ತನ ಪೋಪನಂಚಿ ಖುಷಾಲ್ ಪಾತಿರ್ದನಾಗ ಹಸ್ಬೆಂಡ್ MG ಮಲ್ಪೇರ್ಗೆ ಎರಡ ಪಾತಿರ್ಲೆ ಅನ್ನ ಪನಂದಲ್ಲೇರು ಪಾತಿರ್ಲೆ ಅಮ್ಮಕ್ಕ ಹಸ್ಬೆಂಡ್ ಒಳ್ಳೆಯರು ಅರೇನು ಕಡಪಡಿ ಇಂಚೆ ಎದುರು ಕಡಪಲ್ಲಿ ಏಮಕ್ಕ ಕಡಪಲ್ಲಿ ಎದುರು ಪಾತಿರ
ಬಾತರೆ ಬೆಂಗಳೂರು ಈಗ ಬತ್ತನತ್ತಿದ್ದೆ ಜನದ ಅಂಚಾನೆ ಹಸ್ಬೆಂಡ್ ಬರೇನ್ಯಾ ಕೈಪು ಪಿರ ಕೇಂಡರತ ಕಜಿಪು ದಾದಂದ ಐಕ್ ಬರೇನ್ಯಾರು ನಂದು ಈರು ಅವಳು ತಪ್ಪು ತಪ್ಪು ಬರೇಪಾರು ಐಕ್ ಆರು ಬರೇನಿ ಅವು ನಂಗೆ ಗೊತ್ತಾಂಡ ಐಕ್ಕೆ ಯಾರು ಬರೇನಿ ಇರ್ನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಅವನತ ಐಕ್ ಆರು ಕರೆಕ್ಟ್ ಬರೇನಿ ಅರೆ ಆರ್ಲ ಇರ್ಲ ಕನೆ ಕಾಮಿಡಿಗೆ ಅಂದೆ ಸೂಪರ್ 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 ಜೋಡಿ ಕಾಮಿಡಿ ಓಡು ನೈಪುಡು ಇರ್ಮುರಾನಿ ಅಂತಾರದ ಸ್ಪೀಡ್ ಬರಲ್ಲ ಮಿಸ್ಟೇಕ್ ಆಪುಂಡು ನಂಚ ಐ ಕಾರ್ ಬರೇನಿ ಹೆಂಗ್ ಗೊತ್ತಾ ಅಂಡ್ ವಾಣಿ ಅಕ್ಕಲ ಪೋಯರ ಮಾರೆ ಅವನು ಮೂವಿ ದೋಡಿ ಬಂದು ಮೂವಿದಾರು ಮೂವಿಗೆ ಪೋಯರು ಮೂವಿ ಅಂಕಲ್ ದಾಲ ಪಾತೇರು ಜೇರು ಮಾರೆ ಕನ್ನಡದಾರ ನೇಮಲಕ್ಕೆ ಪಂಡಿಜೇರು ಮೂವಿದಾರಲ್ಲ ರೇ ಅಮ್ಮ ಎಂಚೊಲ್ಲೇರು ದಾನ್ವೇರು ಕೇನಂದ್ಲೇರು ವಾಣಿ ಅಕ್ಕ ಹುಷಾರುಲೇರು ಟೀ ತಗೊಂದಿಲ್ಲೇರು ಅವನ ಸಾದು ಟೀ ತಗೊಂದಿಲ್ಲೇರು ಅದಕ್ಕೆಲ್ಲ ಸೀರಿಯಲ್ ಪೂರ ಎಪ್ಪೇರು ಅರೆ ಸೀರಿಯಲ್ ಇದು ಗೊತ್ತೆ ಸೀರಿಯಲ್ ತಗೊಂದಿಲ್ಲೇರು ಆರು ಸೀರಿಯಸ್ ತಗೊಂದಿಲ್ಲೇರು ಸೀರಿಯಸ್ ಅಂಚತ್ತೆ ಸೀರಿಯಲ್ ತುಪ್ಪು ನಂಜಿ ಅಂಚ ಪೂರ ಮೈಂಡ್ ಟೀದ ಅಂಚ ಸೀರಿಯಸ್ ತಗೊಂದಿಲ್ಲೇರ ಕ್ಯೂರಿಯಾಸಿಟಿ ಅರೆಗೆ ಒಂಚೂರು ಸೀರಿಯಸ್ ಎಂಕಲ್ ತೂ ಜನಕ್ಕೆಲ್ಲ ಪನ್ನಡದ ಅಂಚ ಆಂಡಿಂದು ಸಿಸ್ಟರ್ ನ ಊರು ಒಂಚಿಗೆ ಎಂಕಲ್ ಸುಲ್ಕೇರಿ ನಾರಾವಿ ಕರೀದು ಸುಲ್ಕೇರಿ ನಾರಾವಿದಲ್ಲ ಅರುವದಲ್ಲ ಮಿಡ್ಲಿಡ್ ಹೋಗಂತ ಮೈನ್ ರೋಡ್ ಅಂತ ಇಲ್ಲ ಮಲ್ಲೊಂದು ಟ್ಯಾಂಕ್ ಉಂಡತೆ ಅಲ್ಲು ಮಲ್ಲೊಂದು ಟಾಂಗ್ ಇನ್ನತ್ತೇನೆ ಅಲ್ಲಿ ಅಂಚಿನ ಟಾಂಗಿ ಓಲ್ಲೆಜ್ಜವು ರೋಡ್ ಸೈಡ್ ಅಂಜಿ ಗುರ್ತವ್ ಪನ್ಯ ವಲ್ಪ 6 ಇಂಚು ಬರ್ಪೇರ 6 ಇಂಚು ಬರ್ಪಿಜೇರು ಪನ್ಯ ಬತ್ತ ಏನಲ್ಲ ಕಾರ್ಯಕ್ರಮ ಎಲ್ಲ ಬತ್ತಿತ್ತೆ ಅಲ್ಲ ಆ ರೋಡುಡೇ ಪೂಡಿಗೆ ಹೇಮಕ್ಕ ಇತ್ತ ಮೀನ್ ಪಿರಿಯತೆ ಎಂಚಿನ ಮೀನು ಇಂಚು ಪುರ ಬಾರಿ ಪಿರಿಯ ಮೀನು ದೆತನ್ಲ ಕೆಜಿ ಮಾರೆ ₹100 ಕೆಜಿಗೆ 300 400 ನಿಖಿಲ್ ಪುರ ಕಡಿಮೆ ನಂದು ಅನ್ನಂಗೆ ಕೂರಿಪ ಮೀನು ಕೂರಿ ಹೇಮಕ್ಕ ಅಲ್ಲರ ಎಂಬ ಕೇರಳ ಬಾತೇರು ಬಾರಿ ಪಿರಿಯ ಪಂಡ ಪಿರಿಯ ಮೀನು ಇದು ಕೋರಿಯಾವು ಮೀನು ಕೋರಿಯಾವು ಮಗ್ಲೆ ಪಂಡಕ್ಕೇನು ಜೀರು ಮಗ್ಲೆ ಮೀನಾವು ಬಾಳೆ ತಿನ್ಪೇತಾ ಕೋರಿ ತಿನ್ಪುಜೆ ಮೀನು ತಿನ್ಪುನ ಮೀನು ಪಂಡ ಇಷ್ಟ ವಾಣ್ಯಕ್ಕ ದೂರ ಹೋಯ್ರಿ ಹೆಣ್ಮಕ್ಕಳಿದ್ದೀರ ಅಂದು ಹೆಣ್ಮಕ್ಕಳಿದ್ದೀರ ಅಂಜರ 2-3 ಜನ ಉಳ್ಳೇರು ಕೆಬಿಗೋರ್ ಒಂದು ಉಳ್ಳೇರು 2-3 ಜನ ಇದ್ದೀರ ಅಡ್ಡಿ ಇಪ್ಪನವ್ರು ಇದು 3 ಜನ ಇರ್ತಾರೆ ಇತರ ಅಡ್ಡಿ ಇಪ್ಪು ಮೂವಿದೆ ರೋಡೆ ಬೇರೆ ನಿಜ ಮೂವಿದೆ ಪರ ಬೇರೆ ಅಂದ್ರೆ ಜ್ಯೋತಿ ಅಕ್ಕ ಇದ್ದೀರು ಮಾರ್ರೆ ಜ್ಯೋತಿ ಅಕ್ಕ ನನಗೆ ಬರು ದೂರ ಹೋಗ್ತೀರಿ ಇನ್ನು ಅಲ್ತ ಪೆನ್ನಿಲ್ ಇದ್ದೀರಿ ಎರಡಕ್ಕೆ ದೂರ ಹೋಗ್ತೀರಿ ಎರಡಕ್ಕೆ ಹೆಂಗೆ ಗೊತ್ತುಂಡ ಕಾರಿಯರು 6 ಧೃತಿ ಅಕ್ಕ ಧೃತಿ ಅಕ್ಕ 6 ಪೋಕ್ಕರ ಬರ್ಪೇರು ಅక్కడ ಕಮೆಂಟ್ ಬರ್ದಿತ್ತೇರು ವಾಣ್ಯಕ್ಕ ಉಣಸದು ಪೋಯರ ಇನ್ನು ಆಂಡಲ ಕೊಡವೆ ಇದು ಜೊತೆ ನಿಂಚೂರು ಬೇಗ ಬತ್ತೆಂಗಳು ಅನ್ನೆ 6 ಉಲಾಯಿ ಪೋಯರು ಎಂಚಿನ ಮಕ್ಕ ಇರು ಉಲಾಯಿ ಪೋಯರು ಅನ್ನೆ 6 ಉಲಾಯಿ ಪೋಯರು ದೂರ ಪೋಯರಿ ಆಡಲ್ಲ ಮೊಬೈಲ್ ಇತ್ತು ಅನ್ನ ಬರೀ ನಿಂತಿರ ಟೈಪ್ ಮಾಡ್ತಾ ನಿಂತಿರ ಅನ್ನ ಅಂಚ ಇಂಪು 6 ಉಲಾಯಿ ಪೋಯರು ಎಂದು ದಾದ ಮಕ್ಕ ಇರು ಅರನಗಾಯ್ತಿತ್ತು ನಮ್ಮ ಮೊಬೈಲ್ ಅಂಚಾನ ಅರಟ ಕೊಡ್ದು ಲೈಫ್ ಹೋಯ್ರಿಪ್ಪು ವಾಣಿ ಅಕ್ಕ ದೂರ ಪೋಯರು ಮಾರೆ ಊರಿಗೆ ಎಂದು ಮಾರೆ ಅಂಚಿ ಪೋಯರು ಅಡ್ಡಕ್ಕೆ ಪೋಯರು ಏನಿಲ್ಲ ಎಂಗ್ಲಿಲ್ಲದಗ ನಂದು ಊರಿಗೆ ಎಂದು ಇದನ್ನೈತು ಹೊರತು ಬರೋಡಿ ಇತ್ತುಂಟು
ಉಳ್ಳಾರ ವಾಣಿ ಅಕ್ಕ ಉಳ್ಳೇರು ಮಾರ್ರೆ. ಬಾಲೆಗಿನಿ ಒಂಜರೆ ವರ್ಷದ ಇಂಜೆಕ್ಷನ್ಗೆ ಅಂಚ ಚೂರು ಆಯನ ಬುಲಿಪು ಲೇಟ್ ಮೆಸೇಜ್ ಏನ ಎಲ್ಲೇ ಬಾಲೆನಾ ವಾಣಿ ಅಕ್ಕನ ಎಲ್ಲೇ ಬಾಲೆ ಉಂಡಾರೆ ಈಗ ಯಾನತ್ತೆ ಮಲ್ಲ ಅಡ್ಡಲ್ಲ ಮಲ್ಲ ಜೋಕ್ಲಿ ನಿನ್ನಿದನು ಇರೇ ಜೋಕ್ಲೇತ್ ರಡ್ಡ ವಾಣಿ ಅಕ್ಕ ಹಸ್ಬೆಂಡ್ ಉಂಡು ಪನೊಂದುಲ್ಲೆರ್ ಮೊಬೈಲ್ ಕೂಡ ಮೆಸೇಜ್ ಆತನ್ ಬರ್ಪಲ್ ಕೊರ್ಪೆ ಅಂದು ಒಂಜಿ ಕಾಮಿಡಿ ಮಾರೆ 2 ಜನ ಓ ದೇವ ಇತ್ತೆ ಹಸ್ಬೆಂಡ್ ಉಂಡು ಒಂದು ಏರ್ ಪನ್ನಿ ಅರ್ನ ಕಂಡನಿ ಆರ್ ಪನ್ಯ ಅರ್ನ ಕಂಡನಿ ಬನ್ನಿ ಕೂಡ ಆರ್ ಪಂಡೇರ್ ಬರ್ಪಲ್ ಕೊರ್ಪೆ ಅಂದು ರಡ್ಡು ಪೊನ್ನು ಒಂಜಿ ಆಣ್ಗೆ ಮೋಜಿ ಜೋಕ್ಲಾರೆ ರಡ್ಡು ಪೊನ್ನೋಲ್ ಮಲ್ಲತೆ ರಡ್ಡು ಜೋಕ್ಲು ಇತ್ತೇನೆ ಗೊತ್ತು ಎಲ್ಲೆ ಬಾಲೆಂಡು ಅವ್ರ ಪಂತನೆ ಇಜ್ಜಿ ಮಾರ್ರೆ ಅಂದ್ 1.5 ವರ್ಷದ ಇಂಜೆಕ್ಷನ್ ಬಾರಿ ಮಂಗೆ ಜೋಕ್ಲು ಇತ್ತೆ ಇದು ಜಾಸ್ತಿ ಅದಕ್ಕಿನ್ನ ಇಂಜೆಕ್ಷನ್ ಅಲ್ಲ ಜೋಕ್ಲಿಗೆ ಗಾದೆ ಅಕ್ಕ ನೆರಿಯರೆ ಇರೇಗ ನೆರ್ನಿ ಬಂಡ ನೆರ್ನಿ ಈರು ಇತ್ತು ಜರತ ಗೊತ್ತಾಂಡ ಐಕ ನಿಜಾಮ ನೆರ್ನಿ ಈರು ಇತ್ತು ನೆರ್ರ ಜತ ಐಕ ಈರು ಅಂಚಿ ಉಲ ಐಬೋದಿದ್ದಾರಪ್ಪ ನೆರ್ನಿ ಹಸ್ಬೆಂಡ್ ಉಲ ಐಬೋದಿತ್ತು ಏರ್ನ ಕೈಟು ಮೊಬೈಲ್ ಇಪ್ಪುಂಡ ಅದೇ ಗೊತ್ತು ಈರ್ನ ಕೈಟು ಇಪ್ಪುಂಡ ಹಸ್ಬೆಂಡ್ ಕೈಟು ವಾಣಿ ಅಕ್ಕನ ಮಲ್ಲಾಲ್ ರಡ್ನೆ ಎಲ್ಲಿ ಅಲ್ಲ ಒಂಜಿನೆಗೆ ಓ ಬಿರಿ ಬಿರಿ ಬಾರಿ ಬಂಗ ಗಿನಿ ಜೋಕ್ಲಂಡ ಅಂಚ ಇರ್ ಬಿಸಿ ಇಂಜೆಕ್ಷನ್ ಯಾನೈಕೆ 1.5 ವರ್ಷದ ಇಂಜೆಕ್ಷನ್ ದೇತೊಂದು ನೆಜ್ಜಿ ವಾಣಿ ಅಕ್ಕ ಯಾನ್ ಇಂಜೆಕ್ಷನ್ ದೇತೊಂದು 1.5 ವರ್ಷದ ಅಂದೇ ಮಕ್ಕ ಇರೇಗ ನೆರ್ನಿ ಇಜ್ಜೆ ಮಕ್ಕ ಪಾಪ ದಾಯನೆ ಯಾರು ಬನ್ನದು ಎಂಕ್ ನೆರಿಯರಿಗೆ ಮಸ್ತ್ ಅಣ್ಣೆ ನೆರ್ನಿ ಸಾಮ ನೆರಿಯೆ ನೆರ್ನಿ ಬಂಡ ಎಂಚಿನ ನೆರ್ನಿ ಗೊತ್ತುಂಡಿ ಹಸ್ಬೆಂಡ್ ಪಂಡೇರ್ ನಿಕ್ ನೆರಿಯರಿಂದ ಅಂದೆ ಇರೇ ನೆರ್ನಿ ಅನ್ವಾರಿ ಈರ್ನ ಕೈಟ್ ಇಪ್ಪುಂಡು ಆರ್ನ ಕೈಟ್ ಇಪ್ಪುಂಡ ಗೊತ್ತುಜ್ಜಿ ಪಿರಮೆನೆ ನೆರಿಯರುಂಡ ತೆಂಕ್ ಬಲಿಪುನೆ ನೆರಡ್ ಚಾವೆ ಎಂಕ್ ನೆರ್ತು ಜಿರೇಗ್ ಇರೇಗ ನೆರ್ಂಡ ಮಾರೆ ಅವ ಇರೊಂಜಿ ಏಪಲ ಲೈವ್ ಬರ್ಪಾರು ಓಲ್ ಬೊಕ ನೆರ್ದು ಬೊಕ ಲೈವ್ ಬತ್ತಿಜಾರಡ ಬೊಕ ಎರಡ ಪಾತೆರ್ನು ಎಲ್ಲ ಮನೆ ಪೂಜೆರಿತ್ತೆ ನೆರ್ತು ಜಾವೆ ಏರೆಲ್ಲರೂ ಮುಜ್ಜನ ಐಡಿಲ್ಲದೆ ಬೆಳಗ್ಗೆ ಪಾತಿರ್ಲಿ ಇತ್ತ ಕಮೆಂಟ್ ಪಾಡೊಂದಿಪ್ಲೆ ಲೈಕ್ ಬರೋಂದಿಪ್ಲೆ ಎಂಗ್ಲ ಸಪೋರ್ಟ್ ಮಾಡ್ತೆ ಇಂಪ್ಲೆ ಕೆಬಿ ಕೊರೊಂದುಲ್ಲೇರ್ ಮಾರೆ ಮನೆ 4 ಜನ ಆಂಡ ವನಸಕ್ಕೆ ಏನಂದಲ್ಲೇರು ವನಸ ಆತುಜಿ ಎನ್ನಾತುಜಿ ಎನ್ನ ವನಸ ಆತುಜಿ ಪಂಡೇರು ಕೇಂಡೇರು ಕೊಡೆ ದಾನೆತ್ತುಜಿ ಕೊಡೆ ಪಂಡೇನೆ ಸಂಡೆ ಇಂಕ ಮಂಡೆ ಬೇನೆ ವನಸ ಆತುಜಿ ಏಮಕ್ಕ ಅರೆನಾತು ಚೆನ್ನಂಡೆ ಯಾವನಸ ಮಲ್ಪನಾಗ ಭಾರಿ ಲೇಟ್ ಆಪು
ಅವನಕ್ಕ ಪೋಯರನ್ನು ಪಾಪ ಬಾಲೆ ಬೀಳ್ತೊಂದು ನಿಮಗೆ ಮೂರು ಜನ ಇಡ್ಲರು ಬಲಿ ಕಮೆಂಟ್ ಮಾಡಲಿ. ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ? ಅದೇ ಕೈಪು ಕೆತ್ತಿ ಅಕ್ಕ ಕೋಳಿ ಮೊಟ್ಟೆ ఉంది కలిపోయినా కదా బొల్దుదా ఏమక్క బొల్దుదా అయికైనా అని పేరు ಕೆತ್ತಿ ಬೊಲ್ದುದ ಕೆತ್ತಿ ಪಕ್ಕ ಅಂಗಡಿನ ಕಪ್ಪು ಕೆತ್ತಿಪ್ಪುಂಡ ಮಾತಕೊಂಡು ಬೊಲ್ದು ಕೆತ್ತಿಪ್ಪುನು ಅಮ್ಮೇರ್ ಪೊಲೀಸ್ ಅಮ್ಮೇರ್ ಪೊಲೀಸ್ ಅರಿಜ್ಜೇರು ಮಾತ್ರ ಇತ್ತೆ ಡ್ಯೂಟಿ ದುಮ್ಮು ಪೊಲೀಸ್ ಯಾರು ಹಿರೇ ಇಂಚ ಗೊತ್ತಾಯ್ನಿ ಮಾರ್ರೆ ಭಯಂಕರ ಮಾರ ಇರು ಆರಂದ ದಿನ ಅಮ್ಮೇರ್ ಪೊಲೀಸ್ ಮಗೆ ಕಲ್ವೆ ಓಯ್ ಮಗೆ ಕಲ್ವೆತ್ತು ಅಮ್ಮೇರ್ ಪೊಲೀಸ್ ಅಂದು ಮಗೆ ಕಲ್ವೇಂದು ನೋಡ್ತೀನಿ ನೋಡ್ರಿ. అమ్మేరు పోలీసా అమ్మేరు పోలీస్ తప్పే టీచర్ గొప్పనది మగే కలువే హస్బెండ్ దాదే ఇర్నా ಹಸ್ಬೆಂಡ್ ಬರೇ ನಿಪ್ಪು ನನ್ನ ಕ್ವಶನ್ ಎಂಚಿನ ಏಮಕ್ಕ ನಿಗಲ ದಾದ ಒಂದುಂಡು ಮಾರೆ ಹಸ್ಬೆಂಡ್ ಹೊರ ಎಂಚಿನ ಪಾತೆರ್ ಬರ ದೇ ವಿಷಯ ಬಗ್ಗೆನಿ ನನ್ನ ಹಸ್ಬೆಂಡ್ ನ ಕ್ವಶನ್ ಗೊತ್ತಾಂಡ ಎಂಚಿನ ಅಂಚಿಪ್ಪು ಹಸ್ಬೆಂಡ್ ಬಂದರೆ ಎಂಚಿನ ನಾನು ಆರು ಬರೀಪಿ ಅಲ್ಲ ಅಮ್ಮೇರ್ ಪೊಲೀಸ್ ಅಂದಕ್ಕೆ ನೀ ಹಸ್ಬೆಂಡ್ ಆರು ಪಕ್ಕಡೆ ಮೆಸೇಜ್ ಆರು ಮೆಸೇಜ್ ಮಲ್ಪನ ಆರು ಹಸ್ಬೆಂಡ್ ಇನ್ನು ದೂರ ಬಂದ ಅವಸ್ಥೆನೇ ಮಾರೆ ಮಗಲ್ನ ಅಂದೆ ಬ್ರೋ ಪನಂದ್ಲೇರು ವಾಣಿ ಅಕ್ಕ ಬತ್ತೇರು ಬಾಲೆ ಎಂಚಲ್ಲಿ ಬುಲ್ತನ್ ಕಡಿಮೆ ಆಲ್ತೇನ ಬುಲ್ತನ ಏನದಿ ಕಡಿಮೆ ಆಡೆ ಬುಲ್ತೇನೆ ಐಸದಿ ಹೊಡಿ ಪಕ್ಕ ಗುಣ ಆರು ಬರೇನಿ ಅನ್ನ ಯಾಣತ್ತು ಏರು ಬರೇಪೇರ ಅದು ಎಂಕದಾನೆ ಗೊತ್ತಾಪುಂಡು ಮಾರ್ರೆ ಏಮಕ್ಕ ಈರೇ ಬರೆದು ಯಾರಿಗೆ ದೂರ ಮಾಡುವಾರ ಅಂದು ಅಯ್ಯೋ ದೇವ್ರೆ ಆರ್ಡ ಪಾತಿರ್ಲಿ ಆರ್ಡ ಪಾತೇನೆ ಇಲ್ಲಿ ಪಾತೆರ್ ಅಂದೇನೆ ಇಲ್ಲೇ ಕೊರ್ಪೆ ಕೊರ್ಲೆ ಎಕಾಡ್ದು ಇಯರ್ಗೆ ಐಸು ಅಂದರಪ್ಪ ಗುಣ ಐಸು ದೀವಡು ಇಂಜೆಕ್ಷನ್ ಇತ್ತಂಡ ಅಂತೆಲ್ಲ ಹಾಕಪ್ಪ ಹಾ ಬಂಡೆ ಸ್ಟಾರ್ಟ್ ಮಾಡ್ಕೊಳ್ಳೋಣ ಬರೆಯಲ್ಲ ಬರಬ ಆರು ನೆರವೇರು ಮಾರೆ ಎಂಕ್ ಏಮಕ್ಕ ಬೊಕ್ಕ ನೆರವೇರು ಎಂಕ್ ಆರು ಪಿರಡ್ ನೀರೇನು ಹಾಕಿಂದ ಆರು ಮೆಸೇಜ್ ನೆರಿ ಎರಡ ಐತಕ್ಕೆ ಏನಿಲ್ಲ ಅಮ್ಮೇರು ಪೊಲೀಸಕ್ಕೆ ಏನಿರು ಪೋಡ್ಗೆ ಹಾಪನ್ ಮಾರೆ ಏರ್ನಾಗೈಟು ಮೊಬೈಲ್ ಇಪ್ಪುನಂದ್ಲ ಗೊತ್ತಾಗುದು ಪುರ ಸಂಗತಿ ಪಾತಿರ್ಲಿ 9:23 ಬರ್ಸ ಉಂಡೆ ಬ್ರದರ್ ಅಂಡ್ ಸಿಸ್ಟರ್ ಕಡಿಮೆ ಬರ್ಸ ಇಜ್ಜೆ ಎಕಾಡಿತ್ತನು ಬೈಯಾಡಿತ್ತಂಡು ಇಂತ ಕಡಿಮೆ ಅಂಡು ದಾನೆ ಬ್ರದರ್ ಎಂಚ ಉಲ್ಲಾರ್ಗೆ ಏನಂದುಲ್ಲೇರು ಕೂಡ ಸೂಪರ್ ಹುಷಾರುಲ್ಲ ಸೂಪರ್ ಡುಪ್ಪರ್ ಏಮಕ್ಕನ ಹಸ್ಬೆಂಡ್ಗೆ ಎನ್ನೆ ಅಂದು ಏನ ಕೈ ಟಿಪ್ಪು ಮೊಬೈಲ್ ಗೊತ್ತಿ ಜನ ಬೋರ್ಡ ಲೈವ್ ಮಲ್ಪರೆ ಬೋರ್ಡ್ ಉಲ್ಲಾರತ್ತ ನಿಗುಲ್ಪುರ ಉಲ್ಲಾರತ್ತ ಲೈವ್ಗು
ಲೈಫ್ ಡಿಪ್ನ ಕಾಮಿಡಿ ಪಾರ್ಟಿಯನ್ನೇ ಬರ್ತನದ. ಲೈಫ್ ಡಿಪ್ನಾಗ ಲೈವ್ ಮಾಡ್ತಾನೆ. ಹ್ಮ್ ಈ ನೆಕ್ಸ್ಟ್ ಕಾಮಿಡಿ. అంచు పర్సండే అని అక్క అరే ఇక్కడ ఇజ్జి బండేరు అందత ఇజ్జిబండే కూడా కేండే మరి ಪಾಪನ ಬಾಲೆ ಬಿಟ್ಟು ಇಂಜೆಕ್ಷನ್ ಅಂತ. ఏమక్క హస్బెండ్ అన్న కుదరదాದ పనులే అంచి బరవందుండిಗೆ ಬರ್ಸ ఏమక్క నంచి ఏమక్క ఏమక్క ఉల్లరే ಬಾಲೆ ಜಿತ್ತೆ ನಾಕೇನಂದ ಬಾಲೆ ಜಿತ್ತಕ್ಕ ಆರ್ನ ಬಾಲೆ ಜಿತ್ತೆ ಬನ್ನಿ ಬಾಲೆ ಜಿತ್ತೆ ಅಂದ. ఏమక్క హస్బెండ్ పుదరేనే అవ్వండల్ పనులే ఈర్నాకాయ టిప్ నార్నాకాయ టిప్ న ಗೊತ್ತಾಪ ఏర్లేరు ಪ್ರೀತಿ ಶಿವ ನೇಮ್ ಯಾರ್ದು ನೇಮ್ ನಮ್ದು ಸುರೇಂದ್ರ ಈರ್ನ ಇಲ್ಲೋ ಹೊಲಕ್ಕೆ ಏನಂದಲೇರು ಇಂಕಲ ಇಲ್ಲ ಕಾರ್ಲಾಡು ಕಾರ್ಲಾ ಕಾರ್ಲಾ ಕರ್ಕಲ. ಪ್ರೀತಿ ಶಿವ ನೀವು ಕನ್ನಡವಾ ಅಲ್ಲ ಇಂಗ್ಲೀಷಾ ಯಾವ ಭಾಷೆ ನಿಮ್ಮದು? ಚಾನೆಲ್ ಇದೆ ನಿಮ್ಮದು? ಚಾನೆಲ್ ಉಂಡು ಯಾರು ಪಾತೆ ಆತಕ್ಕೇನು ನೇಮಕ್ಕೇನು ನೇಮ್ ಸುರೇಂದ್ರ ಹ್ಯಾಂಡ್ ಭವ್ಯ ಹ್ಯಾಂಡ್ ಪುದರ್ ದೀತುಜೆ ಬ್ರದರ್ ಅಂದೇರೆ ಪುದರ್ ದೀತುಜಾ ಓ ಏಮ ಕಡಪ ನೋಡಿ ಅಂಚಂಡ ಈ ಯಾರನ್ನ ಪುದರ್ ಹೇಮಲ್ಲ ಇವಾಗ ಹೇಮನ್ನೆ ಎಂದು ದಿಕ್ಕ ಪುದರ್ ಬಂಡಿ ಜಡ ಅಂಚವನ್ಕ ಇದನ್ನ ಗೊತ್ತಾವು ಜೇಮಕ್ಕೆ ರೇಮನ್ನೇ ಗೊತ್ತಾವು. ಅಯ್ಯೋ ದೇವ ಅಯ್ಯೋ ದೇವ ಸೂಪರ್ ಪುದರ್ ನಾಮಕರಣ ನೀರೇ ಮಾಡ್ತೀನಿ ಇಷ್ಟ ನನಗೆ ನಡತ್ತೆ ಏರ್ಲೆಜ್ಜೇರು ಪುದರ್ ದಿ ತುಜಿ ಬರ್ತೇನೆ ತಡಮ್ ಮಾಡ್ಕೊಳ್ಳಾರೆ ಎಂಕು ಪುದರ್ ದಿ ತುಜಿ ಒಂದು ಸ್ಕಿಪ್ ಮಾಡ್ಕೊಡಿ ಎಂಕು ಪುದರ್ ದಿ ತುಜಿ ಅಂದೆ ಹೌದಾ ಆಯ್ಕಣ ಡೈಲಾಗ್ ಒಂಜಿ ಪುದರ್ ದಿ ತುಜಿ ಅವನಿ ನಾಟಕ ಇತ್ತನದ ಇತ್ತನ ಪುದರ್ ದಿ ತುಜಿ ಎಂಕು ಪುದರ್ ಏರು ದೀವೇರು ಒಂದು ನಾಟಕ ಬರೆಯಲ್ಲಿ ಆಯ್ಕೊಂಡು ಪನ್ಯ 3 ಜನ ಐಡುಳ್ಳರು. ಪ್ರೀತಿ ಶಿವ ಮಾತಾಡಿ ಪ್ರೀತಿ ಶಿವ ಇದ್ದೀರಾ ಪ್ರೀತಿ ಶಿವ ವಾವು ಪ್ರೀತಿ ಶಿವ ಅಂದಿಪ್ಪನು ನಮ್ಮರಪ್ಪ ಬಂಡ ಪ್ರೀತಿ ಶಿವ ಅಂದಾಪನು ಮಾರೆ ಅವಳ ಬಾರಿ ಡೇಂಜರ್ ಸೆಕ್ ಪ್ರೀತಿ ಶಿವ ಅಂದಿಪ್ಪು ನಾವು ಅವ್ರಪ್ಪ ಬಂದಾಗ ಪ್ರೀತಿ ಶಿವ ಅಂದಾಪನು ಆಮೇಲೆ ಓದು ಅದು ಫಸ್ಟ್ ಓದುನು ಕೆಲವು ಒಂದೊಂದು ಅಕ್ಷರ ಪುರ ಏತುಂದಾಪನು ಆರಂಭದಾರ ಉಮೇಶ್ ಅಂದಿಯಲ್ಲ ಉಮೇಶಗೆ ಪುದಾರ ಉಮೇಶ್ ಅನ್ನೇ ಶಿವಾಚಾರ್ಯ ಕನ್ನಡ ಸ್ಪೀಕಿಂಗ್. ಶಿವಾಚಾರ್ಯ ನಿಮ್ದು ಕನ್ನಡವಾ? ಲೈಕ್ ಕೊಡಿ, ಒಂದು ಲೈಕ್ ಕೊಡಿ. ಲೈವ್ಗೆ ಜಾಯಿನ್ ಆದದಕ್ಕೆ ತುಂಬಾ ಥ್ಯಾಂಕ್ಸ್ ಶಿವಣ್ಣ. ಲೈಕ್ ಕೊಡಿ ಬ್ರೋ. ಶಿವಾಚಾರ್ಯರ ಒಂದು ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ. ಉಮೇಶ್ ಅನ್ನೇನಾ ಈರ್ನ ಪುದಾರು ಉಮೇಶ್ ಅಣ್ಣ ಅವನಸಾಂಡೆ ಕನ್ನಡ ಕನ್ನಡ ಬನ್ನಿ ಇರ್ಬೇಕ. ಥ್ಯಾಂಕ್ ಯು ಹೇಳ್ತಾ ಇದ್ದಾರೆ ಶಿವಣ್ಣ. ವೆಲ್ಕಮ್. ಡಬಲ್ ಟ್ಯಾಪ್ ಮಾಡಿ ಅನ್ನೊಂದು ಲೈಕ್ ಬರ್ತೀವಿ. ಶಿವಣ್ಣ ಲೈಕ್ ಕೊಡಿ. ಊಟ ಆಯ್ತಾ ಬ್ರೋ? ಶಿವನಂದು ಊಟ ಆಯ್ತಾ? ಏನು ಪದಾರ್ಥ, ಪಲ್ಯ, ಸಾಂಬಾರೇನು? ಉಮೇಶನ್ನ ಪಾತಿರ್ಲಿ ಕನ್ನಡ ಬನ್ನಿತೆಯ ಇರ್ಬುದಾರ್ ಬನ್ಪು ಜರ್ಡ ಯಾನಂಚನೆ ಅನ್ಪೇದೆ ಕಡಿಮೆ ಲೆಕ್ಕ.
ಶಿವಾಚಾರ್ಯ ಓಕೆ. ಥ್ಯಾಂಕ್ಸ್. ಏನಕ್ಕೆ ಓಕೆ ಅನ್ನೋರು? ಶಿವಾಚಾರ್ಯ ಅವರು ಹೇಗಿದ್ದೀರಿ? ಹೇಗಿದ್ದೀರಾ? ಯಾರು ತುಳುತ್ತಾರ ಎಂಗ್ಲ ಕನ್ನಡ ಬಾತಿರ್ಪವೀರು ತುಳುತ್ತಾ ನೆಚ್ಚಿನ ವಿಷಯ. ಹೇಗಿದ್ದೀರಾ ಬ್ರೋ? ಊಟ ಆಯ್ತಾ? ಲೈಕ್ ಕೊಡೋದಾದ್ರೆ ಒಂದು ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಬರುತ್ತೆ. ನಿಮ್ಮೂರಲ್ಲಿ ಹೇಗುಂಟು ಮಳೆ? ಓಕೆ, ಗುಡ್ ನೈಟ್ ಬ್ರದರ್. ರೇಂಜ್ ತಿಕ್ಕುಜಿ ಪನೊಂದುಲ್ಲೇರು. ಬಾಯ್, ಗುಡ್ ನೈಟ್. ಗುಡ್ ನೈಟ್ ಅಣ್ಣ, ಬಾಯ್ Good night, ಬಾಯ್ take care. ಬಾಯ್. ಲೈವ್ ಬತ್ನಾಯ್ಕ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಅವೇ. ಬರುತ್ತೆ. ಲೈಕ್ ಕೊಟ್ಟ ಬ್ರೋ? ಇದ್ದೀರಾ? ಇವರು ಮಗು ಪುಸತ್ತಾಗಿ ಫುಲ್ಲು ರೈನ್. ಶಿವ ಅವರೇ ಇದ್ದೀರಾ ಇಲ್ವಾ? ಅವರೇ ಇದ್ದೀರಾ? ನಾನು ಒಂತೆ ಹೊಡ್ತು ಬೊಕ್ಕ ಲೈವ್ ಎಂಡ್ ಮಲ್ಪುವ ಇತ್ತನ್ನ ಪಾತಿರ್ಲಿ. ಶಿವ ಅವರೇ ಇದ್ದೀರಾ? ಉಳ್ಳಾರೆ ನಿಜಾರೆ. ಒಂಜಿ ಪದ ಇನ್ನಿಬ್ರು ಪುಸತ್ತದ ಮುಕ್ಕಿಬ್ರು ಪುಸತ್ತದ ಮುಖ ಪುಸತ್ತಿಗೆ ಇದ್ದೀರಾ? ಶಿವ ಅವರೇ ಯಾರಿದ್ದೀರಾ? ಒಂದು ಕಮೆಂಟ್ ಹಾಕಿ. ಶಿವ ಅವರೇ ಇದ್ದೀರಾ? ಡಬಲ್ ಟ್ಯಾಪ್ ಮಾಡಿದರೆ ಲೈಕ್ ಬರುತ್ತೆ ಸ್ಕ್ರೀನ್ ಮೇಲೆ. ಇದ್ದೀರಾ? ಉಲ್ಲರ ಉಲ್ಲರಕ್ಕೆ ಎಲ್ಲರೂ ಕಮೆಂಟ್ ಪಾಡ್ಲೆ ಒರಿ ಉಲ್ಲೇರದೆ ಒಂತೆ ಪುರ್ತಿಪ್ ನಿಂಕ್ಲೋನ ನಂಚೂರು ಒಂಜಿ 5 ನಿಮಿಷ ಲೈವ್ ಎಂಡ್ ಮಲ್ಪುವ ಇತ್ತರ್ನ ಪಾತಿರ್ಲಿ. ಕನ್ನಡ ಬೇಗ ಬೇಗ ಪಾತಿರ್ಲಿ. ಶಿವ ಅವರೇ ಇದ್ದೀರಾ? ಕೊಡ್ತಾರೆ ಗೊತ್ತು ಚಕ್ಕೊಂದಿಜ್ಜು ಮೂಲು. ಬಿಂದೆಗೆ ತಮ್ಮನೇಲಿ ಬಂದಾರ ಮಲ್ಕೊಡತ್ತ ತಮ್ಮನೇಲಿ. ಯಾರಿದ್ದೀರಾ? ಊರಿ ಇಲ್ಲ ಇರತ್ತೆ ಒಂದು ಕಮೆಂಟ್ ಪಡ್ಲಿ ನಂಚು ಅಂತ ಬರ್ತಿಪ್ಪು ಬೊಕ್ಕ ಇಂಕ್ಲಿಗೆ ಎಂತ ಮಲ್ತವಲ್ಲ ಇವಳ ಇತ್ತಾನ ಒಂಜಿ ಕಮೆಂಟ್ ಪಡೋದು ಇಪ್ಲೆ ಲೈಕ್ ಕೊಡ್ತಾರೆ ಒಂಜಿ ಲೈಕ್ ಕೊರ್ಲಿ ಊರಿ ಇಲ್ಲ ಇರತ್ತೆ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಕಮೆಂಟ್ ಪಡ್ಲಿ ಟ್ಯಾಪ್ ಮಲ್ತನ್ನ ಲೈಕ್ ಬೋರ್ನು ಸ್ಕ್ರೀನ್ ಪೇ. ರೆಡ್ ಚಾನಲ್ ಮಲ್ಲಪ್ಪ ಪಾತಿರ್ಲೆ
ಬೆಳಗ್ಗೆ ಮಾತಾಡಿ ಮಾತಾಡಿ ಐದು ಪೂಚಕ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ ಒಂದು ಕಮೆಂಟ್ ಹಾಕಿ. 3 ಮಂದಿ ಇದ್ದೀರಿ ಐಡಿಯಲ್ಲಿ, ಬನ್ನಿ ಕಮೆಂಟ್ ಹಾಕಿ. ಲೈಕ್ ಕೊಡೋದ್ರ ಲೈಕ್ ಮಾಡಿ, ಡಬಲ್ ಟ್ಯಾಪ್ ಮಾಡಿದರೆ ಒಂದು ಲೈಕ್ ಬರುತ್ತೆ ಸ್ಕ್ರೀನ್ ಮೇಲೆ. ಬನ್ನಿ ಗೈಸ್ ಬನ್ನಿ ಗೈಸ್ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಕಮೆಂಟ್ ಹಾಕಿ ಕಮೆಂಟ್ ಹಾಕಿ. ಇದ್ರೆ ಒಂದು ಕಮೆಂಟ್ ಹಾಕಿ. ಯಾರಿದ್ದೀರಾ ಒಂಚು ಕಮೆಂಟ್ ಪಾಡ್ಲಪ್ಪ. ಏರುಳ್ಳರು 3 ಜನ ಉಳ್ಳಾರ ಐಡಿಡು ಡೈರೆಕ್ಟ್ ಇಬ್ಬರು ಕಮೆಂಟ್ ಕೊಡೋ ನಿಪ್ಲಿ. ಏರು ಉಳ್ಳರು ಬಲೆ ಏರುಳ್ಳರು 3 ಜನ ಉಳ್ಳರು. 3 ಜನ ಉಳ್ಳಾರು, 4 ಜನ ಉಳ್ಳಾರು. ಚೂರು ತಿರ್ತು ಬಲೆ ಕಮೆಂಟ್ ಮಾಡಲಿ ನನಗಂತೂ ಗೊತ್ತು. ಮಕ್ಕಳ ಕೋಪ ಶಿವಾಚಾರ್ಯ, ನಿಮ್ಮ ಹೌಸು? ನಮ್ಮ ಹೌಸು ಕಾರ್ಕಳದಲ್ಲಿ. ಕಾರ್ಕಳ ಲೈಕ್ ಕೊಟ್ಟು ಒಂದು. ನಿಮ್ಮ ಹೌಸ್ ಎಲ್ಲಿ ಶಿವ ಅವರೇ? ನಿಮ್ಮ ಹೌಸು ಎಲ್ಲಿ ಶಿವ ಅವರೇ? ಲೈಕ್ ಕೊಟ್ರಾ? ಶಿವ ಅವರೇ ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ. ಓಕೆ ಓಕೆ. ನಿಮ್ಮ ಊರು ಯಾವುದು? ನಿಮ್ಮ ಎಲ್ಲಿ ಮನೆ? ನಿಮ್ಮ ಹೌಸ್ ಎಲ್ಲಿ? ಪುತ್ತೂರಾ? ನಿಮಗೆ ತುಳು ಬರಲ್ವಾ? ಪುತ್ತೂರವರಿಗೆ ತುಳು ಬರುತ್ತೆ. ಪುತ್ತೂರವರಿಗೆ ತುಳು ಬರುತ್ತೆ ಅಲ್ವಾ? ಒಂಚೂರು ಚೇಂಜ್ ಉಂಟು. ಚೇಂಜ್ ಗೊತ್ತು. ತುಳು ಬರುದಿಲ್ವಾ ಶಿವ ಅವರೇ? ಕನ್ನಡ ಫುಲ್ಲು ಕನ್ನಡವಾ? ಅರ್ಧಂಬರ್ಧ ಬರುತ್ತಾ ತುಳು? ಸ್ವಲ್ಪ ಕೂಡ ಬರುದಿಲ್ವಾ ತುಳು ನಿಮಗೆ? ತುಳು ಏರೇ ಬರೋದು ಮಾತ್ರ ಕಲ್ತಿದೆ. ತುಳು ಕಲ್ಪರೆ ಅಂತ ಬಂಗ ಕಲ್ತಿ ಬಕ್ಕಸಲ ಹೋಗ್ತಾರೆ. ಲೈಕ್ ಕೊಡ್ತು ಓನ್ಲಿ ಮಲಯಾಳಂ. ಓ ಮಲಯಾಳಂ. ಮಲಯಾಳಂ ಮತ್ತೆ ಕನ್ನಡ. ನೀ ಮಲಯಾಳಿ ಅವರಾ? ಮಲಯಾಳಂ. ನೀವು ಕೇರಳದವರಾ? ಎಸ್ ಕೇರಳ. ಗೆಸ್ ಮಾಡ್ತಾನೆ ಒಲಿಯಿರಿ. ಎಸ್ ಬಂಡೇರಿ ಲೈಕ್ ಕೊಟ್ರ ಶಿವ ಅವರೇ? ಕಾಸರಗೋಡಾ? ಕಾಸರಗೋಡು ಕೇರಳ. ನೀ ಪುತ್ತೂರಲ್ಲಿ ಇರುದಾ? ಜಾಬ್ ಉಂಟಾ? ಹೌಸ್ ಬ್ಯಾನರ್. ಓಕೆ ಶಿವ ಅವರೇ, ಸೂಪರ್, ಥ್ಯಾಂಕ್ ಯು. ನಾವಿನ್ನು ಲೈವ್ ಎಂಡ್ ಮಾಡ್ತಿದ್ದೇವೆ ಈಗ. ಬನ್ನೂರು ಹೌಸು. ವಾನಿಯಾಕ ಗುಡ್ ನೈಟ್ ಸಿಸ್ಟರ್ ಅಂಡ್ ಬ್ರದರ್. ವಾನಿಯಾಕ ಉಲ್ಲಾರ ಬರ್ತಾರೆ ಸಾಂಡೆ ನನಾವಡೆ. ನಾನು ಲೈವ್ ಎಂಡ್ ಮಲ್ಪನಿತ್ತೆ. ಗುಡ್ ನೈಟ್ ವಾನ್ಯಕ್ಕ. ಬಾಯ್, ಟೇಕ್ ಕೇರ್, ಸ್ವೀಟ್ ಡ್ರೀಮ್ಸ್. ಬಾಯ್. ಗುಡ್ ನೈಟ್, ಟೇಕ್ ಕೇರ್.
लाईव्ह वेअर पुरा जॉईन आते पुरा मस्त मस्त थँक्स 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 लाईक करण्याकडे थँक्स ಕಾಮಿಡಿ ಮಾಡ್ತಾನಾಗ್ಲೆಲ್ಲ ಥ್ಯಾಂಕ್ಸ್ ಎಂಕ ನೆರ್ನೆ ಆಗ್ಲೆಲ್ಲ ಥ್ಯಾಂಕ್ಸ್ ಕ್ಲಾಸ್ ಮಾಡ್ಕೊಂಡಕ್ಕೆ ಲೈವ್ ಇಸ್ ಯಂಗ್ ಬಾಯ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾಡೈತೆ ಏನು ಮಾಡಿದ್ರು ಕಡೆ